देहं महाकायं तप्तकाञ्चनसन्निभम् एकदन्तं महाकायं तप्तकाञ्चनसन्निभं लम्बोदरं विशालाक्षं वन्देऽहं वन्देऽहं गणनायकम् वन्देऽहं गणनायकम्। सर्वमङ्गलमाङ्गल्ये शिवे सर्वार्थसाधिके शरण्ये त्र्यम्बके गौरी नारायणी नमोऽस्तु। ಆತ್ಮೀಯ ಭಕ್ತ ಅಭಿಮಾನಿ ಬಂಧುಲೆ, ಪಿದಮಲೆ ಶ್ರೀ ಮಹಾಮಾಯಿ ದೇವಸ್ಥಾನ ಕುರ್ನಾಡುದ ಬ್ರಹ್ಮಕಲಶೋತ್ಸವದ ಗೋಂದೋಲು ಪೂಜೆದ ಶುಭ ಸಂದರ್ಭಡು ಪ್ರವೀಣ್ ಕುತ್ತಾರ್, ಜಿಲ್ಲಾ ಸೇವಾ ಪ್ರಮುಖ, ವಿಶ್ವ ಹಿಂದೂ ಪರಿಷತ್ ಪ್ರಾಯೋಜಕತ್ವದ ಕಾರ್ಯಕ್ರಮ ಗೀತ ಸಾಹಿತ್ಯ ಸಂಭ್ರಮ ಬತ್ತನಂಚಿನ ಮಾತ ಸಜ್ಜನ ಬಂಧುಲೆಗೆ ಎಂಕಲ್ನ ತಂಡದ ಪರವಾದ ಅತ್ಯಂತ ಪ್ರೀತಿಡು ಸ್ವಾಗತ ಮಲ್ತೊಂದು, ಕರೆಕ್ಟ್ 8 ಗಂಟೆಗೆ ಸರಿಯಾದ ನಮ್ಮ ಕಾರ್ಯಕ್ರಮ ಪ್ರಾರಂಭ ಆತಂಡು. ಗಂಟೆ ಪತ್ತಾರೆ ಬಂಡ ಕಾರ್ಯಕ್ರಮ ಮುಗಿದು ಮೆಲ್ಕಾರ ಕಡತ್ ಪೋಡ ಅಣ್ಣ ಮೈತೆ ದಾನೆ ಪುಟ್ಟನಾಗ ಪಡೆ ಒಂದು ವರುಡು ಪೂರಲ್ಲ. ಎಂಕ್ಲೆ ಗಾಣ್ಲ ತೊಂದರೆ ದೇವರೇ, ನಿಖಿಲ್ ಎಲ್ಲೆಡ್ದೊಕ್ಕ ಪ್ರತಿದಿನ ಸಭಾ ಕಾರ್ಯಕ್ರಮ ಸಹಿಸೋ ನೋಡೆ. ನಾನೈಕ್ ಜೋಕುಲ್ನ ಕಾರ್ಯಕ್ರಮ ಸುರುಕಿ ಮಲ್ಪುಲೆಂದು ಬಣ್ಣ ಉದ್ದೇಶನೇ ಅಪ್ಪೆನ ಕ್ಷೇತ್ರ ನಮ್ಮ ಮೂಲು. ಸುರುತಾನಿ ಆ ಅಪ್ಪೆಲ್ಲು ಜೋಕ್ಲೆಗೆ ಏಪ ವೇಷ ಪಾಡದ ಕಾತೊಂದು ಅಪ್ಪೆಲ್ಲು ಏಪಲ ಬೇಜಾರಡು ಸುರುಕು ಪೋಯರ ಬಲ್ಲಿ ಪನ್ಪುನ ಉದ್ದೇಶಡು ಸುರುಕು ಅಪ್ಪೆಲ್ಲೇನ ಕಾರ್ಯಕ್ರಮ. ಅಕ್ಲು ಪಾಪ ಏಪ ಇತ್ತೆ ನನತ್ತ ಡ್ಯಾನ್ಸ್ ಅಕ್ಲು ಪಿರ ಎಂಕಿನೆರ್ರೆ ಸುರು. ಭಾರತ ದೇಶದ ಎಂಚಿನ ಬದಲಾವಣೆ ಆವಡ್ ಬಂದುಲೆ, ಸಭಾ ಕಾರ್ಯಕ್ರಮ ಒಂಜಿ ಬಗ್ಗೆ ಬದಲಾವಣೆ ಆಪಣದು ಕಣವನೊಟ್ಟಿ ನೋಡಿ. ಅವು ಆಪುಣ್ಣೆ ಇಜ್ಜಿ ಬದಲಾವಣೆ. ಎಂಕು ಹೊರೋರ ತೋಜೇದುಂಡು ಈ ಕಾರ್ಯಕ್ರಮ ಉಂತಾದ ಭಾಷಣಗು ಹೋಯಿ ದೇಪಂಡ ಪತ್ತೆಗೆ ಬೋದು ಜೆಪ್ಪೆರ ಮಣದಾಣಿ ಬಯ್ಯಾಗ ಪಿರ ಪತ್ತೆಗೆ ಬೋದು ನಂಗೆ ಜೆಪ್ಪೆರ ಆಂಡ ದಾನೆ. ಬೊಕ್ಕೊಂಜಿ ರಡ್ನೇ ಕಾರಣಕ್ಕೆ ನಮ್ಮ ಜೋಕಲ್ನ ಬೇಗ ಕೊರ್ಕ ಅಂದ್ ಬಣ್ಣಿಯರೆ ಕಾರಣ ದಾನೆ ಅಂದ್ ಬಂಡ ಪಾರಿ ಎಡ್ಡೆ ಡ್ಯಾನ್ಸ್ಲೇನು ಮಲ್ಪಾದಾರ ತಾವು ಸುರುಕಿ ವೇದಿಕೆ ಆವಾಡು ಪನ್ಪುನಂಚಿನ ಉದ್ದೇಶ. ಲೇಪಂಡ ಇತ್ತದ ಕಾಲೋಡು ಡ್ಯಾನ್ಸ್ the lighting ದಾರೆ ಗೊತ್ತುಂಟು, ಲೈಟ್ ಆನ್ ಮಲ್ಪುಣಗ ಮೋನೆನೆ ಎದುರಿಪ್ಪುಂಡು ಬಣ್ಣಿಯರ ಆಪುಜಿ. ಇತ್ತದ ಕಾಲೋಡು ಕೆಲವು ಡ್ಯಾನ್ಸ್ ಲೈಟ್ ಪಾಡಿ ಬಿಟ್ಟಿಗೆ ಅಂಚ ಸುರು ಆಪುಣಲ್ಲ ಉಂಡು. ಐಕ್ ಸುರೂತ ದಿನತ ಕಾರ್ಯಕ್ರಮನೇ ಉಲ್ಟಾ ಸುರು ಆಪುಣ ಬೊಡ್ಚಿ, ಪೊರ್ಲು ಪೊರ್ಲುದ ಡ್ಯಾನ್ಸ್ ಇತ್ತ ಅಂಚಾದ ಜೋಕುಲು ಫಸ್ಟ್ ಗೆ ಮಲ್ತನಾಡು ಅನ್ಪುಣಂಚಿನ ಉದ್ದೇಶ. ಅಂಡ ಬಾರಿ ಖುಷಿ ಆದಿತ್ತು 8 ಗಂಟೆ 10 ಗಂಟೆಗೆ ಮುಗಿಪುಣು ಕಾರ್ಯಕ್ರಮ. ಎಂಚ ಬೋರ್ಡ್ ಅಂಚ ನಮ್ಮ ಕಲಾವಿದರನ್ನ ದುವೆ ಆತೆ ಸಂದರ್ಭಕ್ಕೂ ಸರಿಯಾದ ನಮ್ಮ ಕಾರ್ಯಕ್ರಮ ಮಲ್ತೊಂದು ಬೋರ್ಡ್ ದಾಯ್ತಾನ್ ಪೆರ್ಲ ಪೂಜೆ ಅವು ಆಯನ ವೃತ್ತಿ ಪಂಡ ಎಂಕ್ಲೆ ಏನ ವೃತ್ತಿಡೊಂಜಿ ಮಾಸ್ಟರ್ ಆಯ್ ನಡೆದವರ ಎಂಕ್ಲೆಗೆ ಪಾಠ ಸುರಪಾಡು ಮಲ್ಪೆರ್ಲ ಗೊತ್ತುಂಡು, ಜೋಕ್ಲೆಗ್ಲ ಅರ್ಥ ಆಪುಂಡು. ಏನ ಮೂಜಿ ಪೀರಿಯಡ್ ಪಾಠ ಮಲ್ತದೆ ಶಾಲೆ ನೋಡಿ ಮಗ. ಆಹಾರ ಸುರುವಿಗೆ ಬಾಯಿಗೆ ಹೋಗ್ತದೆ, ಮತ್ತೆ ಅನ್ನನಾಳಕ್ಕೆ ಇಳಿತದೆ, ಮತ್ತೆ ಗಂಟಲಿನ ಮೂಲಕ ಜಠರಕ್ಕೆ ಹೋಗ್ತದೆ, ಜಠರದಿಂದ ಸಣ್ಣ ಕರುಳಿಗೆ ಹೋಗ್ತದೆ, ದೊಡ್ಡ ಕರುಳಿಗೆ ಹೋಗ್ತದೆ, ಮತ್ತೆ ಎಲ್ಲಿಗೆ ಹೋಗ್ಬೇಕು ಅಲ್ಲಿಗೆ ಹೋಗ್ತದೆ. ಸರಿ ಕಲ್ತುಕೊಳ್ಳಿ ಒಳ್ಳೆ ಆತನಗ ಜೋಕುಲ್ಗೆ ಎಂಡೇರು ಸರ್ ಚಿತ್ರ ಸಹಿತ ಬರ್ತದ. ಪರೀಕ್ಷೆಗೆ ಒಂದೇ ಮಾರ್ಕಿಗೆ ಕೊಡುದ ಎಂಪಂಡ ಒಂದು ಮಾರ್ಕಿಗೆ ಇಷ್ಟು ದೊಡ್ಡ ವಿಷಯ ಕೊಡ್ಲಿಕ್ಕೆ ಆಗುದಿಲ್ಲಪ್ಪ. ಯಾನು ಕೊರ್ಂಡ 5 ಮಾರ್ಕ್ ಅತ್ತ ಅಯ ಪಂಡೆ ಒಂಜಿ ಮಾರ್ಕ್ ಕೊರ್ಪರ್ನ ಬರೆ ಕೊರ್ಲೆ ಎಂಕ್ಲು ಬರೆಪ್ಪ. ಎಂಚ ಬರೆಪ್ಪ ಮಾರ ನರಮಾಣ್ಯನ ಪೂರ್ತಿ ಜೀರ್ಣ ವ್ಯವಸ್ಥೆ ಒಂಜೇ ಮಾರ್ಕ್ ಒಂಜಿ ವಾಕ್ಯ ಎಂಚ ಬರೆಪ್ಪ ಎನ್ನಾಗ ಅಯ ಪಂಡೆ. ಮನುಷ್ಯನ ಜೀರ್ಣಕ್ರಿಯೆ ಬಲಗೈಯಲ್ಲಿ ಆರಂಭ ಆಗ್ತದೆ, ಎಡಗೈಯಲ್ಲಿ ಕೊನೆ ಆಗ್ತದೆ. ಬಾರಿ ಸರಳ ಐತದ ಜೋಕು ಅಂಚಾದ ತೂಕ ಕಾರ್ಯಕ್ರಮ ಸಂಘಟಕರ್ನಲ್ಲೇ ಕೊಡು ಪತ್ತೊಂಜಿ ಪತ್ತೊಂಜಿ ಗಾಲಕ್ಕೆ ಉಂತಾಲೆ ಬಂತೇರು ದೇಪಂಡ ಬೊಕ್ಕಲ ಕಾರ್ಯಕ್ರಮ ಉಂಡು. ಎಂಕಲ ನಿಜವಾದ 2 ಗಂಟೆದ ಕಾರ್ಯಕ್ರಮ. ಎಂಕಲ್ ಬಣ್ಣಗ ಒಂಜಿ 7 ಗಂಟೆಗೆ ಬರ್ಪ ಕಾಳಿಂಗ ಸರ್ಪ ನಲಿಪ ಉಂಡು ಆ ಪೂಜಿ ಒಂತೆ ಸಭಾ ಕಾರ್ಯಕ್ರಮ ಲೇಟ್ ಅಂಡ ಉಚ್ಚು ನಾಣ್ಲ ನಲಿಪಾಯರ ಆಪುಂಡು. ಈ ಸರ್ತಿ ನಕ್ಕುರೆ ನಲಿಪಾವಡಾತೆ ನಾನು ತೋಜು ನೆಂಗ್ ಅದಕ್ಕೋಸ್ಕರ ದಾನ ಅಲ್ಪರ್ಲ ಆಪುಜಿ ಅಂಡ್ದು ಈತ ಲೇಟ್ ಆಂಡಲ ಈತ ಪ್ರೀತಿಡ ಅಭಿಮಾನಿಲು ಕುಲ್ಲೊಂದರತ್ತ. ಅದಕ್ಕೋಸ್ಕರ ನಿಕ್ಲೆಗೆ ಸುರೂತ ಸೊಲ್ಮೇಲಿನ ಸಂದಾದ ತಯಾರಾದಿಪ್ಪುಳೆ ಎಲ್ಲರದ ಸಭಾ ಕಾರ್ಯಕ್ರಮಗಳ ಅಲ್ಲೇ ಮುರಣಿ ಆನ್ಲೈನ್ ಕ್ಲಾಸ್ ಪೂರ ಉಂತದು ದೇವರದಾಯ್ತು ಆಫ್ಲೈನ್ ಕ್ಲಾಸ್ ಶುರು ಆಂಡ್ ಆಫ್ಲೈನ್ ಕ್ಲಾಸ್ ಶುರು ಆದ ಒಂಜಿ 2 ದಿನೊಟ್ಟು ಜೋಕುಲು ಪಾಪ ಇಲ್ಲಿಗೆ ಅಡ್ಜಸ್ಟ್ ಆದಿತ್ತ. ಕೆಲವು ಜೋಕುಲು ಕೇಂಡ ಸರ್ ಅವು ಮೂಜಿನಾಲೆ ಒಂಜಿ ಬರ್ಪುಣೊಂದು ಸುದ್ದಿ ಉಂಡುದಳ ಸುದ್ದಿ ಗೊತ್ತುಂಡ ಇರೆಗೆ ದೇವಂಡ ಜೋಕ್ಲೆಗೆ ಬಿರಲ ಹಳೆ ದಿನ ಕಾಂದೆ ಆತ ಶಾಲೆಗೆ ಬರ್ರೆ ಮನಸ್ಸಿಜ್ಜಿ 2 ವರ್ಷ ಆಂಡ್ ಎಂಗ್ಲ ಎಲ್ಲಿ ಅಪ್ಪಣಗ ಎಂಕ್ಲೆಗೆ ಆಜಿ ವರ್ಷ ಮುಟ್ಟ ವಾ ಮಂಡೆ ವೆಚ್ಚಲ ಜನ ಎಂಕ್ಲೇನ ಎಂಕ್ಲೆನ ಅಪ್ಪ ಅಮ್ಮೆ ಪುಣ್ಯವಂತೇರ್ ನಮ್ಮ ಎಂಕ್ಲನ ಅಪ್ಪ ಅಮ್ಮೆ ಎಂಕ್ಲೇನ ಆಜಿ ವರ್ಷ ಮುಟ್ಟ ಒವೇ ಮಂಡೆ ವೆಚ್ಚಜ್ಜಂದೆ ತೋಟೋಡು ಬೆನ್ನಿಯರವಲ್ಲ ಬಜ್ಜೆ ಬೆಜ್ಜರವಲ್ಲ ಸೋಗೆ ವೈಪೆರವಲ್ಲ ಕಂಡೋಡು ನೇಜಿ ಬೆಜ್ಜರವಲ್ಲ ಅತ್ತನ ನರ್ತೆ ಬೆಜ್ಜರವಲ್ಲ ಅಂದ್ ನಮ್ಮನ ಆಜಿ ವರ್ಷ ಮುಟ್ಟ ಅಕಲೇ ಲೆತ್ತೊಂದು ಬೋದು ಹೊರ್ಲುಡೆ ಅಕಲನ ಬೇಲೆಡೆ ಎಂಕ್ಲೇನ ಪ್ರಕೃತಿ ದೊಟ್ಟುಗು ಭಾರೀ ಶೋಕಡೆ ಒಂಜಿ ಮಿಂಗಲ ಎರ ಬಿಡ್ತೇರು ಒಟ್ಟ ಎರ ಬಿಡ್ತೇರು. ಅಂಡ ಇತ್ತೆ ಇತ್ತೆ ಅರ್ಜೆಂಟ್ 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 ಆದು ಮೂಜರೆ ವರ್ಷೋಡೆ ಜೋಕ್ಲೇನು ಪೂರ ಶಾಲೆಗೆ ಸೇರ್ಸಾದು ಮೂಜರೆ ವರ್ಷೋಡ್ದೊಕ್ಕ ಬಾಲೆ ಇಲ್ಲಾಳಿತ್ತು ನಾವು ಮಹಾಪರಾಧ ಅಂದ್ ಗೆರೆತದು ಅಕ್ಲೆಗೆ ಅಟ್ಟಿಗಟ್ಟೆ ಬೂಕು ಕೊಡ್ದು ಗೆರೆ ಪಾಡ್ದು ದಿವಡು ಒಗ್ಗರಣೆ ಪಾಡ್ದು ಬಣ್ಣಗ ನಿನ್ನ ಗೆರೆ ಪಾಡ್ದಾವಡು ಮಣೋಲಿ ಮೂರ್ದು ಬಣ್ಣಗ ರೆಡ್ ಲೈನ್ ಬರೆದಾವಡು ಮಣೋಲಿ ಒಗ್ಗರಣೆ ಬರ್ನಾಗ ಪೂರ್ತಿ ಆವಡು ಒಂದು ಬಂಡು ಜೋಕ್ಲೇನು ಅಟ್ಟಿಗಟ್ಲೆ ಬೂಕು ಕೊರ್ದು ಕುಲ್ಲಾಯ್ನೆಕ್ಕದ ಅನ್ನ ಆ ದೇವೇರು ಎಲ್ ಕೆ ಜಿ ಹಿಡ್ದ 5ನೇ ಕ್ಲಾಸ್ ಮುಟ್ಟದ ಜೋಕ್ಲಿಗೆ ರಜೆ ಸ್ಯಾಂಕ್ಷನ್ ಮಲ್ತಿರುದುಲ್ಲೆ 2 ವರ್ಷ ಗೊಬ್ಬುಲೆ ಜೋಕ್ಲೆ ಪೊರ್ಲು ಗೊಬ್ಬುಲೆ ಆಂಡಲ ಜೋಕ್ಲಿಗೆ ಆನ್ಲೈನ್ ಕ್ಲಾಸ್ ಶುರು ಆಂಡ್ ಆನ್ಲೈನ್ ಕ್ಲಾಸ್ ಶುರು ಆಪುಣ್ಯ ಜೋಕುಳ ಪ್ರಶ್ನೆಗೆ ಎನ್ನಗ ತಾಯಿಯ ತಾಯಿಯನ್ನು ಪರಬ್ಬು ಎಂದು ಕರೆಯುತ್ತಾರೆ ಎಂದೇ ವರೆಗಿನ ಜೋಕು ಅಪಂಡ ಆನ್ಲೈನ್ ಸೇಬು ಮಾವಿನನ್ನು ಕೆಳಕ್ಕೆ ಯಾಕೆ ಉದುರುತ್ತದೆ ಮರೆ ಮೇಲೆ ಯಾಕೆ ಹೋಗುದಿಲ್ಲ ಇದಕ್ಕೆ ಯಾವ ಬಲ ಕಾರಣ ಗುರುತ್ವಾಕರ್ಷಣ ಬಲವೋ ವಿದ್ಯುತ್ ಬಲವೋ ಕಾಂತೀಯ ಬಲವೋ ಗಂಡ ಜೋಕುಲು ಬರತ್ ನಿಂಚಿ ಬಲಂದಿ ದೇಪಂಡ ಅಡ್ಜಸ್ಟ್ ಆದ ಪೋತ ಆನ್ಲೈನ್ ಜೋ ಕ್ಲಾಸ್ ಇಡೀ ಸಮಸ್ಯೆ ಅವತ್ತು ಜೋಕ್ಲೆಗೆ ಶಾಲೆ ಇಜ್ಜಂದನ ಸಮಸ್ಯೆ ಅತ್ತು ಸಿಲೆಬಸ್ ತಿಕ್ಕದಂడి ಸಿಲೆಬಸ್ ನನಲ ದಿಕ್ಕು ಅಂಡ ನಮ್ಮ ಎದುರಿಪ್ಪುಣಂಚಿನ ಇನಿತ್ತ ಸಮಸ್ಯೆ ಎಂಚಿನ ಅಂತ ಪಂಡ ಆನ್ಲೈನ್ ಕ್ಲಾಸ್ ಪ್ರಾರಂಭ ಆಯ್ನ ಹಿಡಿದ ಬಕ್ಕ ಲಾಕ್ಡೌನ್ ಆಯ್ನ ಹಿಡಿದ ಬಕ್ಕ ಸಮಸ್ಯೆ ಎಂಚಿನ ಅಂತ ಪಂಡ ಬಂದುಲೆ ವಾ ಪ್ರಾಯಡು ವಾವು ವಸ್ತು ಜೋಕಲ್ನ ಕೈಕ್ ತಿಕ್ಕೆರವಲ್ಲಿತ್ತಂಡ ಅವೊಂಜಿ ತಿಕ್ ನಡೆದವರ ಐಡ್ದ ಆಯ್ನಂಚಿನ ಸಮಸ್ಯೆಲು ಅವು ವ್ಯಾಕ್ಸಿನ್ ಇಜ್ಜಂದನ ಸಮಸ್ಯೆ ಒಂದುಂಡು ಇತ್ತದ ಜೋಕ್ಲೆಗಿಂದು ರಿಪೋರ್ಟ್ ಪಣೊಂದುಂಡು ನಮ್ಮ ಒಂಜಿ ದಿನ ತೂಲೆ ಬೋರ್ಡು ನಿಖಿಲ್ ಪ್ರತಿದಿನ ಟಿವಿ ತೂಪರ್ 15 ಹಿಡಿದು 25 ವರ್ಷದ ನಡುತ್ತಕ್ಲೆ ಆತ್ಮಹತ್ಯೆ ಪ್ರಕರಣ ಡ್ರಗ್ಸ್ ಗಾಂಜಾ ಓಡೆ ಮುಟ್ಟೆ ಎತ್ತನ ಬಂಡ ಕೆಲವು ಶಾಲೆಡು ಚಾಕದ ಪೊಡಿ ನಿಂಚ ಪಾಡ್ದು ದಮ್ಮುದೆ ತೊಂಡ್ರ ಸುರುಮಲ್ಪುನಾಡೆ ಮುಟ್ಟ ಎತ್ತು ಇಂದು ನಮ್ಮ ಕೈಕ್ ದಿಕ್ಕುನೆಕ್ಕು ದುಂಬು ನಮ್ಮ ಅಪ್ಪೆಮ್ಮೆ ಎಚ್ಚರ ಅದು ಸಿಲೆಬಸ್ ಬಂಡ ಹೆಂಚಿನ ನಿಜವಾದ ನೈತಿಕ ಶಿಕ್ಷಣ ಬಂಡ ಹೆಂಚಿನ ಅಂದ್ರೆ ನಮ್ಮ ಅರ್ಥ ಮಲ್ತೊರಡಾಯನಂಚಿನ ಅಗತ್ಯ ಉಂಡು. ಅದಕ್ಕೋಸ್ಕರ ಗೀತ ಸಾಹಿತ್ಯ ಸಂಭ್ರಮದ ಮೂಲಕ ನಿಕ್ಲೆಗೊಂತೆ ಇಂಚಿನ ಕಾರ್ಯಕ್ರಮನ ಅರ್ಥ ಮಲ್ತೊರಡು ಒಂಜಿ ಫ್ಯಾಮಿಲಿ ಒಟ್ಟಾವಡು ಇನಿ ಭಾರತನ ವಿಶ್ವಗುರು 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 ಬಣ್ಪುಣೇನು ಕೇಣ್ಬ ನಮ್ಮ ಪ್ರತಿ ಸಬೆಟ್ಟು ಪೂರ ಕೇಣ್ಬ ಅಂಡ ಭಾರತನು ವಿಶ್ವಗುರುಂದು ಇನಿಯತ್ ದುಂಬೆ ಭಾರತನು ವಿಶ್ವಗುರುಂದು ನಾ ಇಡೀ ಜಗತ್ತದಕ್ಲ ತೂಯರು ವಾರಡ್ಡು ದೃಷ್ಟಿ ಹಿಡಿದು ಬಂಡ ಒಂಜಿ ಪ್ರಕೃತಿ ದೇವೇರನ ತೂಪಣಂಚಿನ ದೇಶ ಒಂಜಿ ಉಂಡು ನಾಂಡ ಅವು ನಮ್ಮ ಭಾರತದ ಪುಣ್ಯ ಭೂಮಿ ಐಕೋಸ್ಕರ ಭಾರತನು ವಿಶ್ವಗುರು ಒಂದು ಲೆತ್ತನೆ. ನನ ಒಂಜಿ ಅತ್ಯಂತ ಎಡ್ಡೆ ಕೌಟುಂಬಿಕ ವ್ಯವಸ್ಥೆ ಅಪ್ಪೆ ಅಮ್ಮೆ ಅಜ್ಜೆ ಅಜ್ಜಿ ಮಾಮಿ ಸಮ್ಮಲೆ ಮರ್ಮಲ್ ಮರ್ಮಯೆ ಇಂಚಿತ್ತನ ಒಂಜಿ ಸಂಬಂಧ ಉಂಡು ನಾಂಡ ಅವು ನಮ್ಮ ಭಾರತ ದೇಶಡ್ ಮಾತ್ರ ಐಕೋಸ್ಕರ ಭಾರತನ ವಿಶ್ವಗುರು ಒಂದು ಲೆತ್ತನೆ ಅಂಡಂದು ರಡ್ಡು ಲೈನ್ ಅಪಾಯಡುಂಡು ಒಂಜಿ ಕೌಟುಂಬಿಕ ಸಾಮರಸ್ಯ ದೂರ ಒಂದು ಮದುಮೆ ಪೂರ ಆದ ಕುಂಟು ಡ್ರೈ ವಾಶ್ಗೆ ಕೊರ್ದು ಡ್ರೈ ವಾಶ್ ಹಿಡಿದು ತಿಕ್ಕುಣಕ್ಕೆ ದುಂಬು ಡೈವರ್ಸ್ ಆವು. ಕೌಟುಂಬಿಕ ಸಮಸ್ಯೆ ದೂರ. ಪ್ರಕೃತಿಲ ರೀತಿಡುಂಡು. ಇನಿ ನಮ್ಮ ಮಾ ದೇವಸ್ಥಾನ ಕಟ್ಟದ, ಶಿಲಾಮಯ ಕಟ್ಟದ, ಅಂಡ ಪ್ರಕೃತಿಡು ಮೂಲಗ ಬೋದು ತೂಲೆ ಕಲ್ಲುಲ ಮರಲ ರಡ್ಡೇತಿನೆ ನಮ್ಮ ನಂಬಿಕೆ ಬೇತೆ ಒಲ್ಲಜ್ಜ. ಅಂಡ ತಿರುಗದ ದೇವೇರು ಒಂಜಿ ಪರೀಕ್ಷೆ, ಶಾಲೆಗಳ ಜೀವನಗಳ ಅವ್ವೇ ವ್ಯತ್ಯಾಸ. ಶಾಲೆಡು ಸುರುಟು ಪಾಠ ಮಲ್ಪುವೇರಿಗೆ, ಬೊಕ್ಕ ಪರೀಕ್ಷೆ ಮಲ್ಪುವೇರು. ಜೀವನೋಡು ದೇವೇರು ಸುರುಕು ಪರೀಕ್ಷೆ ಕೊರಿಯರು, ಬೊಕ್ಕ ಪಾಠ. ನಮ್ಮ ತಂತ್ರಜ್ಞಾನೋಡು ಏತು ಮಿತ್ತು ಬೋಂಡಲ ಮುರಾಣಿ ಕರಿನ ಕೊರೋನಾಡು ನಾಡ್ನೆಂಚಿನ ಜಾಲದ ಬರಿಟ್ಟು ನೆಲ ನೆಲ್ಲಿ ಉಂಡ, ಅಮೃತವಲ್ಲಿ ಉಂಡ. ಬೇತೆ ಓಲ ನಮ್ಮನ್ನು ಬದುಕಾಯ್ಜಿ ಮುರಾಣಿ. ಐಕೆ ತುಂಬ ನಮ್ಮ ಪಣವಂತ ಅವು ಆರ್ನ ಸಂಬಂಧದಾರ ಬಾರ್ ಡಿಪಾರ್ಟ್ಮೆಂಟ್ ಇಡುಲ್ಲೇರು, ನಮ್ಮ ಎನ್ನ ಸಂಬಂಧದಾರ ಆ ಡಿಪಾರ್ಟ್ಮೆಂಟ್ ಇಡುಲ್ಲೇರು. ಮುರಾಣಿ ಕೊರೋನಾ ತೋಜ್ಪಾದ ಕೊರುಂಡು, ಒಂಜಿ ವೇಳೆ ಕೊರೋನಾಡು ಪಾಸಿಟಿವ್ ಬತ್ತದ ಜೀವ ಬೋಣುಂದಾಂಡ ನಿನ್ನಕ್ಲಿ ಏರು ಪಂಡ್ಲ ಮೂಜಿ ಜನ ಪಿ ಪಿ ಕಿಟ್ಟು ಪಾಡ್ನಕ್ಲು ಒಯ್ತೊಂದು ಪೋದು ನಿನ್ನನ್ನು ಕಣಿಕ್ಕದು ನೂಕುದು ಬಾಡಿಯರತ್ತ ಇತ್ತೆ ಪಣ್ಣ ನಿನ್ನಕ್ಲು ಪಂಡ ಏರು ಏರ್ಲಜ್ಜಿ. ನಮ್ಮ ಇಪ್ಪುಣೆ ಏರು ಬಂಡ ಅಮ್ಮ ಅಮ್ಮಾಯಿ ಅಪ್ಪೆ ಮಾತ್ರ ಬೇತೆ ಏರ್ಲಜ್ಜಿ. ಅಂಡ ನಮ್ಮ ಪಾಠ ಕಲ್ತೊಂಡನ ಇಜ್ಜಿ. ತೋಟದಕ್ಲಿಗೆ ಪಾಡ್ರೆ ಪಾಪ ಸ್ಪ್ರಿಂಕ್ಲರ್ ಪಾಡ್ರೆ ರೇಟ್ ಜಾಸ್ತಿ ಆತನಂದು, P V C pipe ದೆತೊಂಡಿರ rate ಜಾಸ್ತಿ ಆತನಂದು ನಮ್ಮ ಪಣೊಂದುಲ್ಲ. ಕೆಲವು ದಕ್ಕಲ್ನ P V C pipe ಕೊಯ್ನಾಗ ಕಾಸು ಬರೋದು. ಪಾಠ ಕಲ್ತಾನ ಬನ್ನಾಗ ಕೊಣತೀಜ ಅಂದಲ ಗೊತ್ತುಂಡು, ಸೈನಾಗ ಏಪ ಸೈಪೆರಂದಲ ಗೊತ್ತಿಜ್ಜಿ. ತಂತ್ರಜ್ಞಾನಡು ಮಿತ್ತು ಪೋದು ಪೋದಂಡಲ ಮಿಲಿಟರಿದ ಮೂಜಿ ಕ್ಯಾಪ್ಟನ್ ಮಹಾದಂಡನಾಯಕನ ಒರಿತೋಣಿರನ ಮಾಡದ ಆಯ್ಜಿ. ಅಪಕ ಪೋಣಗ ಕೊಣಪೂಜಿಂದು ಗೊತ್ತಿತ್ತಂಡಲ ಈ ನಮೋನೆ ಪೈಪುಡು ದುಡ್ಡು ದಿಂಜಾವನಾಡೆ ಮುಟ್ಟ ನಮ್ಮ ಪರಿಸ್ಥಿತಿ ಬತ್ತನಂದ. ನನ್ನತ್ತ ನೆಕ್ಸ್ಟ್ ಜನರೇಷನ್ಗೆ ನಮ್ಮ ನೈತಿಕ ಅಥವಾ ಶಿಕ್ಷಣ ಕೊರ್ಜಿಂದ ನಮ್ಮ ತಂತ್ರಜ್ಞಾನೋಡು ಮಿತ್ತು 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 ಪೋಯನೆ ದೇವರೇ. ಸೀಟಿಡ್ ರ್ಯಾಂಕ್, ಐಟ್ rank, net rank. ಅಂಡ ನಮ್ಮ ದೇವಸ್ಥಾನ ಧಾರ್ಮಿಕ ಕೇಂದ್ರ ವಸ್ತ್ರ ಸಂಹಿತೆ ಜಾರಿಯಲ್ಲಿದೆ ಅಂತ ಬೋರ್ಡ್ ದಾಯ ಬೋರ್ಡು. ಅವಾಗ ನಂಗೆ ಧಾರ್ಮಿಕ ಕೇಂದ್ರೊಳಗು ವಾಡ್ರೆಸ್ಡ್ ಬೋರ್ಡ್ ಒಂದು ಗೊತ್ತಿಜ್ಜ ಅಂತ ನಡೆದವರತ್ತ ಬೋರ್ಡ್ ಬಾಡ್ದು. ಇದು ನಮ್ಮ ನೈತಿಕ ದಪ್ಪತನ. ಐಕೋಸ್ಕರ ಅಂಚಾಯರ ಬಲ್ಲಿ ಈ ಧರ್ಮ ಬಂಡ ಇಂಚಿನ ಅಂದ ನಮ್ಮ ಅರ್ಥ ಮಲ್ತೊನೋಡು, ಸಂಸ್ಕಾರ ಬಂಡ ಇಂಚಿನ ಅಂದ ಅರ್ಥ ಮಲ್ತೊನೋಡು. ಸಂಸ್ಕಾರ ಬಂಡ ಕೇವಲ ಶಾಲೆಡ ದಿಂಜಾವಣೆ ಎತ್ತು ಶಾಲೆದ ಆನ್ಲೈನ್ ಕ್ಲಾಸ್ನ ಎಂಚ ನಮ್ಮ ಜೋಕುಲ್ ದೆತೊಂದ ಅಂದ್ ಗೊತ್ತಿಜ್ಜಿ. ಮರಣಿ ಶಾಲೆ ಸುರಾಯಿನ ಒರಿಬೋದು ಬಂಡೆಗೆ ಅಪ್ಪ ಇನಿ ಶಾಲೆಡ್ ಪಾಠ ಅಂದ್ ಇನಿ ಫುಲ್ ಕಬಡ್ಡಿ, ಫುಲ್ ಕಬಡ್ಡಿ ಜಾಲ ಇರುವ 25 ಜನ ಹೋಯ್ತದ ಅಕ್ಕದೆ ಪೂರ ಪೂರ ಔಟ್. ಇನಿ man of the match ಅಮ್ಮೇರ್ ಬಂಡೇರಿಗೆ ಬೊಕ್ಕ ಏರುಂಬೆ ಪಿಲಿತ್ತ ಕಿನ್ನಿಂಬೆ ಪಿಲಿತ್ತ ಕಿನ್ನಿ ಆತನಗ ಬಾಳೆ ಪಂಡ್ಪುಂಡಿಗೆ ಟೀಚರ್ಲ ಪಂಡ್ಪೇರಪ್ಪ ಏಪಲ ಈ ಒವ್ವ ಮುರ್ಗೋಗೆ ಬಿಟ್ಟು ಇಪ್ಪೋಡು ಎಂಚ ದೆತೋನ್ಮ ನಮ್ಮ ಧರ್ಮ ಸಂಸ್ಕಾರ ಸಂಸ್ಕೃತಿ ಪನ್ಪುನೇನು. ಓಲುಲ್ಲ ಬಾಲ ಎಂದು ಫೋನ್ ಮಲ್ತಕ್ಕೆ ಎನ್ನಾಗ ಚೆನ್ನೈಡುಲ್ಲೆ ಪಂಡದು ಸುಳ್ಳು ಪಂಡದು ಮಣದಾನಿಕ. ನಮ್ಮ ಬ್ಯಾಂಗ್ಳೂರ್ ಆಕ್ಸಿಡೆಂಟ್ ಆದ ಆಡಿ ಕಾರ್ಡ್ ಅಪ್ಪೆ ಮೈಕೆ ಕಡೆ ಪಂಡೇರು ದುಡ್ಡುಡು ಎಲ್ಲಿಯ ಜೋಕುಲ್ಡ ದುಡ್ಡು ಕೊರ್ಲೆ ಆ ದುಡ್ಡುಡು ಬಾಲೆ ಗೊಬ್ಬುಂಡು. ಅಂಡ ಅವ್ವೇ ಬಾಲೆ ಮಲ್ಲ ನಡೆದಕ್ಕ ದುಡ್ಡು ಬಾಲೆನ ಗೊಬ್ಬ ಎರಬಿಡ್ರ ಬಲ್ಲಿ. ಆಡಿ ಕಾರ್ಡ್ ಆಕ್ಸಿಡೆಂಟ್ ಆದ ಪೀಸ್ ಪೀಸ್ ತಂದು ಪೋದು ಮಣದಾನಿ ಅಪ್ಪೆಮ್ಮೆ ಕಾರಣ ಏನು ಅಂತ ಗೊತ್ತಿಲ್ಲ. ಇನ್ನಿತ ವಿಷಯ ಎಂಚಿನ ಬಂಡ ಆತ್ಮಹತ್ಯೆ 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 ಕಾರಣ ಗೊತ್ತಿಲ್ಲ. ಐಕ್ ದಯಮಲ್ತದು ನೇನೊಂಜಿ ನಮ್ಮ ದೆತ್ತು ಕೊರ್ತಾ ಐತ ಬಗ್ಗೆ ಒಂಜಿ ಚೂರು ಜೋಕ್ಲೆನ ಜಾಗ್ರತೆ ಮಲ್ತೊಳ್ಳೆ ದಯ ಬಂಡ ಹೈಯೆಸ್ಟ್ ಡಿಪ್ರೆಷನ್ ಕಾಯಿಲೆಲು ಬರೊಂದುಂಡು ಜೋಕ್ಲೆಗ್. ಜೋಕುಲು ಬುಡ್ಕ ನಮ ಏತ್ ನಮ ಇನ್ ಬುಡ್ದು ಇಪ್ಪರ ರೆಡಿ ಇಲ್ಲನ. ಮೊರಣಂಜಿ ಮೂಜಿ ಗಂಟೆ ಇನ್ಸ್ಟಾಗ್ರಾಮ್ ವಾಟ್ಸ್ಆ್ಯಪ್ ಪೂರ ಬಂದಾಯ್ನಗೆ. ಕೆಲವು ದಕ್ಲು ಬ್ಯಾಟ್ರಿ ತೆತ್ತೀರಿ, ಬೊಕ್ಕ ಕೆಲವು ದಕ್ಲು ಸ್ವಿಚ್ ಆಫ್ ಮಲ್ತೀರಿ, ಕೆಲವು ದಕ್ಲು ರೀಸ್ಟಾರ್ಟ್ ಮಲ್ತೀರಿ, ಕೆಲವು ದಕ್ಲು ಮಿತ್ತು ಕುಲೋಂಡೇರು ಬೆಚ್ಚೋಗದಳ ಸರಿ ಆಪುಂಡ ತೂಕ ಪೋಪುಜಿದಾನೆ ಬರ್ಪುಜಿದಾನೆ ಪೋಪುಜಿದಾನೆ ಬರ್ಪುಜಿದಾನೆ ಬಂಜಿಡ್ದು 7 ದಿನ ಪೋಯ್ತಿನ್ಲ ಮಂಡೆ ಚಾನಲ್ ತೀಜನ ಐಕ್ ಮಾತ್ರ ದಿಕ್ಕು. ಅಪಗ ನಮ್ಮ ಆಲೋಚನೆ ಮಲ್ತೊಡಾತನ ಬಂದುಲೆ ಎಲ್ಲ ಒಂಜಿ ದಿನ ಐನು ಬುಡ್ದು ಬದುಕುಣಂಚಿನ ದಿನ ಬತ್ತನಂದಾಂಡ ನಮಕ್ ಮಾತ್ರೇನೆ ಬೋಡವತ್ತ. ದಾಂಡ ಹಳ್ಳಿಡುಲ್ಲ ಮಾಮಾಯಿನ ಕ್ಷೇತ್ರಡುಲ್ಲ ಪುಣ್ಯವಂತೇರ್ ನಮ್ಮ. ನಂಗೆ ಲಾಕ್ಡೌನ್ಲ ವಿಶೇಷವಾದ ದಾಲ ಗೊತ್ತಾತಿಚ್ಚಿ. ಐಕೆ ದೇವೇರು ಪಂಡೇರು ಕಲ್ತೋನ್ಲ ಪಾಠ ಪ್ರಕೃತಿ ದೇವೇರನ ತೂಪುಣಂಚಿನ ಒಂಜಿ ನೇನು ಬುಳೆತ್ತೋನ್ಲ ನಿನ್ನ ಸಂಸ್ಕಾರ ನಿನ್ನ ಜೀವನಡು ಬರಡು ಅರ್ಥ ಮಲ್ತೋನ್ಲ ಬರಿ ಬೋಧಕೇಂಡೆಗೆ doctor doctor drinks ಬಿಡ್ಪಾ ಬರ್ಗೆತ್ತ. ಡಾಕ್ಟರ್ ಬಂಡೆ ರಂದು ಬುಡ್ಪಾದೆ ಏತ್ ಜನತ ಬುಡ್ಪಾದಾರ ಸುಮಾರು ಜನತ ಬುಡ್ಪಾದೆ 50 ಜನ ಅಳಕ್ಕ ಬಿಡ್ತೇರು ಅಂದ ಇರಗದಾನೆ ಅವಳು ಎಂಕ್ ದಾಳಜ್ಜಿ ಎಣ್ಣೊಂಜಿ 12 ಬಾಟ್ಲಿ ಮುಡಿಪು ಸ್ಟೇಷನ್ ಉಂಡು ಇನ್ನೊಂಜಿ ಬುಡ್ಪಾ ಬರ ದಯಮಲ್ತದ ಸಂಸ್ಕಾರ ಪಣ್ಪುಣಂಚಿನ ಶಾಲೆಡ್ ಬರ್ಪುಂಡು ಸಿಲೆಬಸ್ ಬರ್ಪುಂಡು ಪಣ್ಪುಣಂಚಿನ ಭ್ರಮೆ ಬೊಡ್ಚಿ ಆ ಇಲ್ಲಲ ಪ್ರಾಕೃತಿಕವಾದ ಎಂಚ ಎಂಕಲ್ನ ಅಪ್ಪೆಮ್ಮೆ ಎಂಕ್ಲೇನು ಆಜಿ ವರ್ಷ ಮುಟ್ಟ ಒವ್ವೇ ಮಂಡೆ ಬೆಚ್ಚಜ್ಜಂದೆ ಮಲ್ಲೆ ಮಲ್ತೇರ ಸಹಜವಾದ ಜೋಕ್ಲೇನು ಮಲ್ಲೆ ಮಲ್ತನ ಮಾತ್ರ ನನತ್ತ ಜೋಕುಲ್ ನಮ್ಮ ಕೈಕ್ ತಿಕ್ಕುವ ಇಜ್ಜಿಂದಾಂಡ ಪರಿಸ್ಥಿತಿ ತುಲೆ ಕರಿ ವರ್ಷ ಪತ್ತನದ ಜೋಕುಲು ಒಂಜಿ ಚುಕ್ಕೆ ಅಣ್ಲ ಪಾಡಿಯರು ಪಾಸ್ ಆಯರೆ ಸೆಕೆಂಡ್ ಪಿ ಯು ಸಿ ದಕ್ಲು ಧರ್ಮಗು ಪಾಸ್ ಆದ ಅಕ್ಲೆಗೆ ಏಪಣ್ಣ ಎರಿಯರ ಶುರು ಮಲ್ತದ ನಮ್ಮ ಒಂಜಿ ವರ್ಷ ದುಂಬು ಸೈನ್ಸ್ ತೊಣ್ಣಕ್ಲೆಗೆ ಬರ್ಕತ್ ಇಜ್ಜಿ ಬಲ್ಪುಗ್ ಲಕ್ಕ ತೂಪಣೆ 5 ಗಂಟೆಗೆ ಸ್ಟಡಿ ರೂಮ್ ಉಲ್ಲೇನಾ ಓಳ್ ಉಳ್ಳೆ ತೂಣಾಗ ಟಾಯ್ಲೆಟ್ ಲೈಟ್ ಗೊತ್ತೊಂದು ಬಾಸೆ ಕಿಟ್ನೆ ಸೀಟ್ ಇದು ನಿಕ್ಕಿ ರ್ಯಾಂಕ್ ಬರಡು ಡಿವಿಷನ್ಗೆ ಪಡೆದೆ ಓದು ಪಂಡ ಆಯ್ ದುಂಬುಣಾಣಿ ಮುಕ್ಕಾಳಿಗಿಲ್ಲ ಕಬಾಬು ತಿಂದು ದಾಯ ಪಣ್ಪುಣ್ಲ ಪಿದಾಯಿವಲ್ಲ ಆಗ ಬಿದಾಯಿ ಬರಂದೆ ಓಡಿ ಬಿದಾಯಿ ಬರ್ಕೊಂಡು ನನತ್ತ ಜೋಕ್ಲೆಗ್ ಮಾರ್ಕ್ ಒಂಜಿ ಮುಖ್ಯ ಅತ್ತ ಬಾಲೆ ರಿಮಾರ್ಕ್ ಬರನ್ ಲೆಕ್ಕ ನಿನ್ನ ಜೀವನ ಒಂಜಿ ಪೊರ್ಲುಡೆ ತೂವಣ್ಲ ಅವು ಆತೇ ಮುಖ್ಯ ಅಂತ ಪಂಡಜಿ ನಾಂಡ ನಮ್ಮ ಜೋಕುಲು ನಮ್ಮ ಕೈಕ್ ತಿಕ್ಕುಣ ಬಂಗ ಐಕ ಸಂಸ್ಕಾರ ಶಿಕ್ಷಣ ಕಲ್ಪಾಲೆ ಸಂಸ್ಕಾರ ಎಂಚ ಕಲ್ಪಾವಡು ನಮಕ ಚಂದ್ರ ಮುಳು ಚಂದ ಮಾಮ ಚಂದ ಮಾಮ ಅಂದ ಪುರ ಪೂಜೆ ಮಲ್ದು ಡ್ಯಾನ್ಸ್ ಮಲ್ತೇರು ಚಂದ್ರನ ಬೊಲ್ಪು ತಂಪು ಸರಿ ಚಂದ್ರನ ಬೊಲ್ಪು ನಂಕ ಬೋಡು ಸರಿ ಬೆಳದಿಂಗಳು ಸರಿ ಆಂಡ ಹೂ ಅರಳೋಡು ಆಂಡ ಸೂರ್ಯನೇ ಬರುಡ ಸೂರ್ಯ ಬರಂದೆ ಹೂ ಅರಳುಡಿಚಿ ಜೋಕಲ್ನ ಮನಸ್ಸು ಅರಳೋಡು ಆಂಡ ಇಲ್ಲಲ್ಲ ಸಂಸ್ಕಾರ ಬಣಪುಣಂಚಿನ ಸೂರ್ಯ ಬರೋಡತ್ತ ಬಂದುಲೆ ಐಕೋಸ್ಕರ ಆ ಕೈಟೊಂಜಿ ಕೊರ್ತಾತ್ತ ಮೂಲ ದೇವರದಟ್ಟಿ ಏರಡಲ ಅಜ್ಜಿ ಹೆಚ್ಚಿನ ಜೋಕುಲು ಕೈ ಕಟ್ಟದ ಪೊರ್ಲುಡೆ ಕುಲ್ಲೊಂದು ಈ ಜಿಂದಾಂಡ ಕೆಲವು ಕೋಟೆ ಎನ್ನ ಕಾರ್ಯಕ್ರಮ ಇಂಚ ಆವಂದಿಪ್ಪುಂಡು ಅವಳು ಎಂಕ್ಲು ಎ ಬಿ ಸಿ ಡಿ ಕಲ್ಪನಾಗ ಏಡ್ದು ಜಡ್ಡು ಮುಟ್ಟ ಒಟ್ಟಿಗೆ ಕಲ್ಪಾಯಿನ ನಡು ನಡುಟ್ಟು ಸ್ಪೆಲ್ಲಿಂಗ್ ಇತ್ತಲ್ಲ ಇಂಚ ಟೈಪ್ ಮಲ್ಪೇರೆ ನಾನು ತೂದು ದೇವರೇ ಒರಿಯಾಗು ಖಾಲಿ ಟೈಪ್ ಮಲ್ತುಂಡ ಅವೇ ದೇವೇರೆ ಐತೊಟ್ಟಿಗೆ ಚಿತ್ರ ಕಡಪುಡೊಡ್ಚ ಒಂಜಿ ಸೆಕೆ ತಂಪು ಗೊಂಜಿ ಬಚ್ಚಂಗಾಯ್ದ ತುಂಡು ಕೆಲವು ತಿಕ್ಕಡು ಬಚ್ಚಂಗಾಯಿ ಮೋಣೆ ಗುಡ್ಡಿ ಲೆಕ್ಕ ಅವಳ ಅವಳಿ ಆಂಡ್ ಬಚ್ಚಂಗಾಯ್ದ ತುಂಡುಗು ರಿಪ್ಲೈ ಬತ್ತುಂಡು ಬತ್ತುಡು ಬತ್ತು ಜಿಂಡ ಒಂತೆ ಬರ್ತುಡು ಕಾರ್ಯಕ್ರಮ ಎಣ್ಣ ಅರ್ಧ ಆತುಂಡು ಆಂಡ್ಲ ಬಚ್ಚಂಗಾಯಿ ಬತ್ತಿ ಜಿಪಿರ ಪಂಡ ಆತ ಅಡಿಕ್ಟ್ ಆದ ಪೋತ ನಮ್ಮ ದಯಮಲ್ತದ ಸಹಜವಾದ ಬರಡು ಹೂ ಹೊರಳುವವು ಸೂರ್ಯನ ಕಡೆಗೆ ನಮ್ಮ ದಾರಿ ಬರಿ ಚಂದ್ರನವರೆಗೆ ದೇವರ ಬಾಲಲೀಲೆ ಕೊರಿಯರು ಬಾಲಲೀಲೆನ ತೋಜ್ಪಾದ ನಿನ್ನ ಅಪ್ಪೆ ಅಮ್ಮಗ ಸಂತೋಷ ಕೊರ್ಲ ಅಂಡ ಬಾಲ್ಯ ಕಡತದ ಚೂರು ಪ್ರಾಯ ಬಣ್ಣಗ ಬಸ್ಸಲ್ಲಿ ರಾಸಲೀಲೆ ತೋರಿಸಿದರೊಂದು ಬರ್ಪುಂಡತ್ತ ದುದಾಯ ಬತ್ತು ನಮ್ಮ ಧಾರ್ಮಿಕ ಅದಪ್ಪತನ ನಂಗೆ ನಂಗೆ ಬಸ್ ಡೆಂಚ ಕುಳ್ಳೋಡು ಪಣ್ಪುಣ ಸಾಮಾನ್ಯ ಜ್ಞಾನ ಲಜ್ಜ ಲೆಕ್ಕ ಅದು ಪೋಂಡೆ ದೇವರೇ ಐಕೋಸ್ಕರ ಎಡ್ಡೆ ಶಬ್ದ ಸುರೂಕು ಆ ಅಪ್ಪೆನ ಕ್ಷೇತ್ರೋಡು ಎಡ್ಡೆ ಶಬ್ದದೊಟ್ಟಿಗೆ ಎಡ್ಡೆ ಸಾಹಿತ್ಯದೊಟ್ಟಿಗೆ ಕಾರ್ಯಕ್ರಮ ಪ್ರಾರಂಭ ಮಲ್ತೊಂದುಲ್ಲ ಒಂಜಿ ಚಪ್ಪಾಲೆಡು ಪ್ರೋತ್ಸಾಹ ಹೂ ಹೊರಳುವವು ಸೂರ್ಯನ ಕಡೆಗೆ ನಮ್ಮ ದಾರಿ ಬರಿ ಚಂದ್ರನವರೆಗೆ ಹೂ ಹೊರಳುವವು ಸೂರ್ಯನ ಕಡೆಗೆ ನಮ್ಮ ದಾರಿ ಬರಿ ಚಂದ್ರನವರೆಗೆ ಇರುಳಿನ ಒಡಲಿಗೆ ದೂರದ ಕಡಲಿಗೆ ಇರುಳಿನ ಒಡಲಿಗೆ ದೂರದ ಕಡಲಿಗೆ ಮುಳುಗಿದಂತೆ ದಿನ ಬೆಳಗಿದಂತೆ ಹೊರಬರುವನು ಕೂಸಿನ ಹಾಗೆ ಹೂ ಹೊರಳುವವು ಸೂರ್ಯನ ಕಡೆಗೆ ನಮ್ಮ ದಾರಿ ಬರಿ ಚಂದ್ರನವರೆಗೆ ಹೂ ಹೊರಳುವವು ಸೂರ್ಯನ ಕಡೆಗೆ ನಮ್ಮ ದಾರಿ ಬರಿ ಚಂದ್ರನವರೆಗೆ ಜಗದ ಮೂಸೆಯಲ್ಲಿ ಕರಗಿಸಿ ಬಿಡುವನು ಎಲ್ಲ ಬಗೆಯ ಸರಕು ಜಗದ ಮೂಸೆಯಲ್ಲಿ ಕರಗಿಸಿ ಬಿಡುವನು ಎಲ್ಲ ಬಗೆಯ ಸರಕು ಅದಕ್ಕೆ ಅದರ ಗುಣ ದೋಷಗಳಂಟಿಸಿ ಬಿಡಿಸಿ ಬಿಟ್ಟ ತೊಡಕು ಹೂವು ಹೊರಳುವವು ಸೂರ್ಯನ ಕಡೆಗೆ ನಮ್ಮ ದಾರಿ ಬರಿ ಚಂದ್ರನವರೆಗೆ ಹೂವು ಹೊರಳುವವು ಸೂರ್ಯನ ಕಡೆಗೆ ನಮ್ಮ ದಾರಿ ಬರಿ ಯಾವಾಗಲೂ ಒಂದೇ ಹಗ. ನೆಲದ ಒಡಲಿನೊಳಗೇನು ನಡೆಯುವುದೋ, ಎಲ್ಲಿ ಕುಳಿತಿಹನು ಕಲಾವಿದ? ಹೂವು ಹೊರಳುವವು ಸೂರ್ಯನ ಕಡೆಗೆ, ನಮ್ಮ ದಾರಿ ಬರಿ ಚಂದ್ರನ ಬಳಿಗೆ. ಹೂವು ಹೊರಳುವವು ಸೂರ್ಯನ ಕಡೆಗೆ, ನಮ್ಮ ದಾರಿ ಬರಿ ಚಂದ್ರನ ಬಳಿಗೆ. ಬಿಸಿಲ ಬಗೆಯ ಬಸಿರಿಂದಲೇ ಸುಳಿಯುವುದು ಮೇಲು ತಂಗಾಳಿಯು ಬಳಿಗೆ. ಬಿಸಿಲ ಧಗೆಯ ಬಸಿರಿಂದಲೇ ಸುಳಿಯುವುದು ಮೆಲು ತಂಗಾಳಿಯು ಬಳಿಗೆ. ಸಹಿಸಿಕೊಂಡ ಸಂಕಟವನ್ನು ಸೋಸಲು ಬಂತೆ ಬರುವುದ ಘಳಿಗೆ. ಹೂವು ಹೊರಳುವವು ಸೂರ್ಯನ ಕಡೆಗೆ, ನಮ್ಮ ದಾರಿ ಬರಿ ಚಂದ್ರನ ಬಳಿಗೆ. ಹೂವು ಹೊರಳುವವು ಸೂರ್ಯನ ಕಡೆಗೆ, ನಮ್ಮ ದಾರಿ ಬರಿ ಚಂದ್ರನ ಬಳಿಗೆ. ಸಹಜ ನಡೆದರು ಭೂಮಿಯ ಲಯದಲ್ಲಿ ಪದಗಳ ನಿಲ್ಲಿಸಿದ ಹಾಗೆ. ಸಹಜ ನಡೆದರು ಭೂಮಿಯ ಲಯದಲ್ಲಿ ಪದಗಳ ಬಿಡಿಸಿದ ಹಾಗೆ. ವಿಶ್ವದ ರಚನೆಯ ಒಳಗಿನಲ್ಲಿ ಕಂಗೊಳಿಸಿತು ಕವಿತೆಯು ಹೀಗೆ. ಹೂವು ಹೊರಳುವವು ಸೂರ್ಯನ ಕಡೆಗೆ, ನಮ್ಮ ದಾರಿ ಬರಿ ಚಂದ್ರನ ಬಳಿಗೆ. ಹೂವು ಹೊರಳುವವು ಸೂರ್ಯನ ಕಡೆಗೆ, ನಮ್ಮ ದಾರಿ ಬರಿ ಚಂದ್ರನ ಬಳಿಗೆ. ഇരുളിನ ಒಡಲಿಗೆ ದೂರದ ಕಡಲಿಗೆ, ഇരുಳಿನ ಒಡಲಿಗೆ ದೂರದ ಕಡಲಿಗೆ, ಮುಳುಗಿದಂತೆ ದಿನ ಬೆಳಗಿದಂತೆ ಹೊರ ಬರುವನು ಕೂಸಿನ ಹಾಗೆ. ಹೂವು ಹೊರಳುವವು ಸೂರ್ಯನ ಕಡೆಗೆ, ನಮ್ಮ ದಾರಿ ಬರಿ ಚಂದ್ರನ ಬಳಿಗೆ. ಹೂವು ಹೊರಳುವವು ಸೂರ್ಯನ ಕಡೆಗೆ, ನಮ್ಮ ದಾರಿ ಬರಿ ಚಂದ್ರನ ಬಳಿಗೆ. ನಮ್ಮ ದಾರಿ ಬರಿ ಚಂದ್ರನ ಬಳಿಗೆ. ನಮ್ಮ ದಾರಿ ಬರಿ ಚಂದ್ರನ ಬಳಿಗೆ. ಒಂಜಿ ಚಪ್ಪಾಳೆ ಕೊಟ್ಟಿಲೆ ಬಂದುಲೆ. ಐಕೋಸ್ಕರ ನಮ್ಮ ಪಾಪ ಭೀತಿ, ದೈವ ಪ್ರೀತಿ, ಸಂಘ ನೀತಿ, ಈ ಮೂಜೆತ್ತ ಮೂಲಕ ಮಾತ್ರ ನಮ್ಮ ಜೋಕ್ಲಿನ ಮಲ್ಲ ಮಲ್ಪೊಡೊಂದು ಹಿರಿಯಾಕ್ಲು ಪಣ್ಪೇರು. ದೇವೆರ್ನ ಬಗ್ಗೆ ಈತನಟ ನಮ್ಮ ಪೋಡಿಪ ಒಂದಿತ್ತ, ಕೆಲವದಕ್ಲು ನಮ್ಮಲ ಪೋಡಿತ ಒಂದಿತ್ತ. ದೇವೆರ್ನ ಬಗ್ಗೆ ಜೋಕ್ಲಿಗೆ ದಯಮಲ್ತು ಪೋಡಿಪ ಹೊಡಿಚಿ ಪಣ್ಪೇರು. ಪಾಪ ಭೀತಿ, ಪಾಪದ ಕೆಲಸ ಮಲ್ಪ ಅಂದಾಂಡ ಮಾತ್ರ ಪೋಡಿಪುಲ, ಇಜ್ಜಿಂದಾಂಡ ಪೋಡಿ ಪೊಡಿಚಿ. ಪಿವಿಸಿ ಪೈಪುಡು ದುಡ್ಡು ದಿಂಜಾ ಬಂದಾಂಡ ಮಾತ್ರ ಪೋಡಿಪುಲ, ಇಜ್ಜಿಂದಾಂಡ ಈ ಪೋಡಿ ಪೋಡ ನಂಚಿನ ಅಗತ್ಯ ಇಜ್ಜಿ. ದಯಪಂಡ ನಮ್ಮ ಇನಿ ತೂಪ ಏತೇತು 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 ಇತ್ತುಂಡಲ ಕಡೆ ಕಕ್ಕಲ್ನ ಜೋಕುಲ್ ಅಕಲ್ನ ಕೈಕ ತಿಕ್ಕಂದ ನಂಚಿನ ಒಂಜಿ ಪರಿಸ್ಥಿತಿ ನಮ್ಮ ಉಳ್ಳ ಅಂದಾಂಡ ಅಪಕ ಕಡೆಕ್ ಬೋಡಾಯಿ ನಂಚಿನ ಅಂದ ಪಂಡ ಜೋಕುಲಿಗೆ ಸಂಸ್ಕಾರ. ಐಕ ಪಾಪ ಭೀತಿ, ಪಾಪದ ಕೆಲಸ ಮಲ್ಪಂಡ ಪೋಡಿಪುಲ. ದೈವ ಪ್ರೀತಿ, ದೇವರನ ಪ್ರೀತಿಡು ನಂಬುಲ. ಮಹಾಮಾಯ ಅಪ್ಪೆನ ಅಪ್ಪೆಂದೇ ನಂಬುಲ, ಪೋಡಿ ಪೊಡಿಚಿ. ದಯಪಂಡಂದಾಂಡ ಪ್ರೀತಿಡು ತುಚ್ಚಿದು ಕೊರ್ನಂಚಿನ ಪರಂದನು ಶ್ರೀರಾಮ ದೇವರು ಶಬರಿನ ಕಡೆದು ದೇತೊಂಡಿರು. ದಯಪಂಡ ಇಟ್ಟು ಮಡೆ ಪಣ್ಪುಣಂಚಿನ ಅಜ್ಜಿ ಪ್ರೀತಿ ಇಂದ ಲೆಕ್ಕ. ಪ್ರಕೃತಿ ಗೊಬ್ಬುದು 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 ಸೌತೆ ದಿನಕ್ಕೆ ಸೌತಡ್ಕಡ್ ಗಣಪತಿ ಮಣ್ಪುಣಂಚಿನ ಜೋಕ್ಲೆಗೆ ದಿಕ್ಕಿಂಡು ಗಣಪತಿ ದೇವಿರೇ ದಿಕ್ಕಿ. ಅಂಡ ಈ ಪಬ್ಜಿ ಗೇಮ್ ಗೊಬ್ಬುಣಕ್ಲೆಗೆ ದಾಯ್ತ ದಿಕ್ಕಿಂಡು. ಇನ್ನು ರಡ್ಡು ಕೇರಿಯೇ ಎಲ್ಲ 10 ಕೇರಿಯೇ ಎಲ್ಲ ಅಂಜಿ 15 ಕೇರಿಯೇ ಜೀವನ ಕಟ್ಟನೋಡ ನಂಚಿನ 15 ಹಿಡಿದು 25 ವರ್ಷದ ನಡು ತಕಲು ಡ್ರಗ್ಸ್ ಗಾಂಜಾ ವ್ಯಸನ ಇಲ್ಲ. ಅದು ಪ್ರೀತಿ ಪ್ರೇಮ ಇನಿ ಆಂಡತ್ತ ತ್ರಿಕೋನ ಪ್ರೀತಿ ಪ್ರೀತಿ ಮಲ್ತನ ಏನೇ ಸುದೆ ಪಾಲ. ಅಪಕ ನಮ್ಮ ಜೀವನದ ಉದ್ದೇಶ ಇಂಚಿನ ಅಂದ್ ಪಂಡ ಫಸ್ಟ್ ರಡ್ಡು ಬಲ್ಲನು ಸುಟ್ಟು ಸಾವು. ರಡ್ಡು ಬಲ್ಲನು ರಡ್ಡು ದಿಕ್ಕಿಡು ಕಟ್ಟೋಡಿಗೆ ಆತನಗ ಅರ್ಕಟ ವಾಡೋಡಿ ಅಪ್ಪುಜಿ ಅರ್ಕಟ ವಾಡೋಡಿ. ಸುರೂಕ್ ನಮ್ಮ ನೆಮ್ಮದಿ ವಣ್ಪುಣಂಚಿನ ಬೋಡುಂದಾಂಡ ನಮ್ಮ ಕುಟುಂಬನು ಬೇತೆ ಕುಟುಂಬದಕ್ಲನೊಟ್ಟಿಗೆ ಕಂಪೇರ್ ಮಲ್ಪುಣಲ್ಲ, ನಮ್ಮ ಜೋಕ್ಲೇನು ಬೇತೆ ಜೋಕ್ಲನೊಟ್ಟಿಗೆ ಕಂಪೇರ್ ಮಲ್ಪುಣೇನು ಸುರೂಕುಂತಾವಡ. ಆತನಗ ನೆಮ್ಮದಿ ನಮ್ಮ ಮಾತಿಗೆ ಬರ್ಪ. ಐಕೆ ಇಲ್ಲೋ ಕೆಲ್ಗ ಬೋಡು ಪೊರ್ಲೂಡೆ ತಿನ್ನೋಡು. ಅವಳು ಇತ್ತಿನೇನು ಬೋಡ ಅಂಡರಾಡು ಸರ್ ತಿಂದದು ಅಕ್ಲಿಗೆ ಎಡ್ಡೆಪ್ಪು ಬಯಕೊಡು ಎಡ್ಡೆ ಆಲೆ ಉತ್ತರ ಉತ್ತರ ಅಭಿವೃದ್ಧಿ ಆಲೆ. ಅದು ನಮ್ಮ ಪಂಡಿ ಬೆಟ್ಟಿಗೆ ಅಕ್ಲ ಆಪುಜಿರ್ ಲೋನ್ ಅಕ್ಲೆ ಕಟ್ಟೋಡು ಅಲ್ಲ. ಪಣ್ಪುಣ ಒಂಜಿ ನಮ್ಮ ಎಡ್ಡೆಡು ಇಪ್ಪುಲೆ ಪಂಡದು ಬರೋ ನೆಮ್ಮದಿ ಇಪ್ಪುಂಡಂಗೆ ಆ ಇಲ್ಲನು ತುಮೊಂದು ಬರ್ಪಾವೆ. ನಮ್ಮ ಇಲ್ಲಡಿ ನೆಟ್ ಅರ್ಕಟ ಮಾಡೋದ್ರ ಸುರು ಪೋದು ಬತ್ತದ 2 ದಿನ ಮೂಡಿ ಏನ್ ಬೇರೆ ದಾನೆ. ಇಲ್ಲ ಕೆಲ ಪೋತು ಜನ ಇಲ್ಲ ಕೆಲ ಪೋತೆ ಬುಕ್ಕ ಪೋಂದೆ ಕಾಕಾಜಿ ಗುರುನೆ ಪೋಯರತ್ತ. ಒಣಸಲ ಮಲ್ತೆ ಮಸ್ತ್ ಐಟಮ್ ಇತ್ತು. ಯಾನ್ ಸಾರಡ್ ರಡ್ಡು ಉಂಡದು ಬತ್ತೇಸಿ ನಂಕಂಚಿನ ಬೆಂದ್ರ ಕಟ್ಟುನ ಯೋಗ್ಯತೆ ಲಜ್ಜೆ ಹಣೆ ಬರ ಪಡೆ ಒಂದು ಬರಡು ಪೂರ ಪಂಡಾಗ ಬೊಡ್ಚಿ ಸಂಬಂಧ ಪಂಡೆ ಕತ್ತಲೆಗೆ ಬೊಟ್ಟಿಯರ ಬೋಪುಣೆ ಬೊಡ್ಚಿ ಏತು ಮಲ್ಪೆ ಮಲ್ತುಂಡ ತರೆಟ್ಟು ಕೂಜಾಲ್ ದುಂಬೆ ಜಿಂಬೇಡ ದಾಯ್ತಾ ಬೆಂದ್ರದಲ್ಲ ಕಟ್ಟದಿರು ಒರೋಣೆ 12 ಜನ ಕುಮಿಯೋಲಿ ಆತ ಮಲ್ಲ ಬೆಂದ್ರಿ ఒక ಟಾಯ್ಲೆಟ್ ತಿರುಗಿ ತಿರುಗಿದುಕೊಂಡು ಆ ಜನ ಕುಳ್ಳೋಳಿ ಆತ ಮಲ್ಲ ಮಣ್ಣು ಬಾಡ ನೆಕ್ ಮಣ್ಪುಣೆ ತುಳ್ಳುಟ್ಟು ಅರ್ಕಾಟ ವಾಡೋಡ್ನೆ ಈ ಅರ್ಕಾಟ ವಾಡೋಡ್ನೆ ನಮ್ಮ ಬುಡ್ನೆ ಒಟ್ಟಿಗೆ ನಂಗೆ ನೆಮ್ಮದಿ ಬರ್ತದೆ. ಏತು ಮಲ್ಲ ಟಾಯ್ಲೆಟ್ ಕಟ್ಟಣಲ್ಲ, ಏತು ಮಲ್ಲ ಬಾತ್ರೂಮ್ ಕಟ್ಟಣಲ್ಲ, ಮಲ್ಪುಣ ಬೇಲೆ ಒಂಜಿ ಎತ್ತಾದೆ ಐನ್ ನಮ್ಮ ದಾಯೆ ತುಂಬೊಂದು ಬರುದು. ಅವು ಆಂಡಲ ಮಲ್ಲ ಮಲ್ಲ ಇಲ್ಲು ಕಟ್ಟನಕ್ಲೆ ನಮಗೆರೆ ಪುಣ್ಯ ಅವು ಭಯಂಕರ ಕಟ್ಟದು ಪುಗಾರದು ಗೋಪೇರು ಪೋಣಗ ಎನ್ನ ಕೆಬಿಟಿ ಅನಿಗೆ ಎಂಡೆ ಪೊರ್ಲು ಉಂಡುದು ರಡ್ ರಡ್ ನಾಲ್ ನಾಲ್ ಕಟ್ಟು ದೆತೊಂದು ರಡ್ ರಡ್ ಐಸ್ ಕ್ರೀಮ್ ತಿಂದದು ಪೋಣಗ ಬಾತಿ ಮರಲ ತಂದೆ ಅದು ಒಂಜಿ ಮಗೆ ಪುಣೆ ಮೂಜಿ ರೂಮ್ ಪುರ ಕಟ್ಟದಿ ಈತು ಮಲ್ಲ ಹಾಲ್ ಬೋರ್ಡ್ ಬ್ಯಾಗ್ ಬೆ ಪೊಡೆ ಕೊಣಪೆನ ಪೋಣ ಗಬ್ಬಿ ಬೊಕ ಮಂಡ್ಯಾಕನ ಕಾಸು ದೀಪುನಿ ಕಟಾಡಜ್ಜಿ ಅವ್ವ ಅಂಡಲಾವು ಬಯ್ಯ ಗೆಲವದಕ್ಲೆ ಬರ್ತೀವಿ ಅಕ್ಲೆಗೆ ಓಲಿಗೆಲ್ಲ ಸಪಾತ ಬಕ್ಸಲ ಮಾಲ್ಟುಲ ರಡ್ಡು ಪರಂದಲ ಇಪ್ಪು ಬಾಕಿದ ಮುಗಿದಿಪ್ಪು. ಆ ಹೋಳಿಗೆ ಅರ್ಧ ಅರ್ಧ ತಿಂದು ಮಾಲ್ಟ್ ಪರ್ದು ಸೀದಾ ಇಲ್ಲಲ್ದಲ್ಲ ಬರ್ತೀವಿ. ಇಲ್ಲಿ ಪೂರ ಅಡ್ಡೆ ಆತ ಅಂಡ ಒಂಜಿ ಉಂಡತ್ತಿ ಭೀಮ್. ಈ ಭೀಮ್ ಚೂರು ತಿರ್ಗಾದು ಇಂಚಿಡಿ ಒಂಜಿ 30 ಫೀಟ್ ದೆತ್ತೊಂದು ಒಂಜಿ 10 ಫೀಟ್ಸ್ ಇಂಚ ಜಪ್ಡಾದು ಒಂಜಿ ಪಿಲ್ಲರ್ ಪಾಡ್ದುಂಡ ಇರಗೆ ಒಂಜಿ ಶೋಕದ ವರ್ಕ್ ಏರಿಯಾ ದಿಕ್ಕುದು ಒಂದು ಇಲ್ಲೋ ಕೇಳ್ದಾಣಿ ಬಯ್ಯ 800 ರೂಪಾಯಿದ ಹೋಳಿಗೆ ದಿನ್ನೆ ಕಾರಣ ಐಡಿಯಾ ನನ್ನ ಭೀಮನು ಕೆರೆ ಲೆಪ್ಪುನಿ ಪಾಪ ಯಜಮಾನಿ ಆಯ್ ಇಲ್ಲು ಕಟ್ಟದು ಗೊತ್ತು ನಂಗೆ ಮಣದಣಿ ಸಾಮಿಯಾನದ ಏತು ಪಣ್ಪೇನ ಪೂತ ಏತು ಪಣ್ಪೇನ ಅಂದ್ರೆ ನಮ್ಮ ಮಂಡೆ ಚಡಿ ಬೆಂಬೇರು ಭೀಮ್ ತಿರ್ಗ್ಯಾರ ಬಿದ್ದಾಡ್ತಿದ್ದಾರೆ ಬಯ್ಯಾಗ. ಪಾಪ ಯಜಮಾನ್ರನ ಮಂಡೆಗೆ ಬುರುಂಡಾರೆ ಕಣೊಟ್ಲ ಭೀಮೇದು ಅವು ಅಂಡಲ ಅವು ಐಡ್ದಲ ಲೇಟ್ ಆದ ಖಾಲಿ ಮುಕ್ಕಾಲ್ ಲೋಟೆ ಮಾಲ್ಟ್ ಬರೆದು ಕೆಲವದಕ್ಕೆ ಬಂತು ಸೋಪುವೇನ ಅಂದ ಮೂಲು ಪೋದು ಪೋದು ಮೂಲ್ದಾಯ ಗಟ್ಟಿ ವಾಸ್ತು ಸರಿ ಇಜ್ಜತಿ ಪಶ್ಚಿಮ ತಗ್ಗತಿ ಪಶ್ಚಿಮ ತಗ್ಗ ಗೇಟ್ಲ ಕಂಪ್ಲೀಟ್ ರಾಂಗ್ ಪಣ್ಪುಣಾರ್ ನಿಲ್ಲಲ್ ತಲಕ್ಕೆ ಪುಣಿ ಗೇಟ್ ಕಂಪ್ಲೀಟ್ ರಾಂಗ್ ಪಶ್ಚಿಮ ಮೂಳು ಮಿತ್ತು ಬುರ್ರ ಬಂಗಾಣು ಒಂಜಿ ಪುರಿ ಬುಡ್ದು ಪೋಯರ್ನ ಮಣದಾನಿ ಇಲ್ಲಲ್ದ ಯಜಮಾನ್ರಿಗೆ ಗ್ಯಾಸ್ಟ್ರಿಕ್ ಶುರು ಆನ್ಲ ಆರ್ಗೆರೆ ಪುಣಿ ಪಶ್ಚಿಮ ತಗ್ಗು ಕೆರೆಂಗದ ಪೋಡಿ ತಿಂತೆ ಅಂದಾರಿಗೆ ಬಾಳೆಗೆ ಜುಲಾಬು ಶುರು ಆಡ್ಲ ಪೋ ಪಶ್ಚಿಮಕ್ಕೆ ಮಲ್ಪು ತಗ್ಗುಂಡು ಎತ್ತರ ಆಡು ದಯ ಮಲ್ತದ ಮೂಲ ನಂಬಿಕೆಯಲ್ಲಿ ಮಾತ್ರ ದೀವಣ್ರೆ ನಮ್ಮ ಜೋಕ್ಲೆ ಕಲ್ಪಾಲೆ ನಮ್ಮಳ ದೀವಣ್ಗ ಮೂಢ ನಂಬಿಕೆಲೆಗೋಸ್ಕರ ನಮ್ಮ ಇನಿ ಧರ್ಮೋಡು ಕಂಡಬಟ್ಟೆ ಕಾಸು ವಸೂಲಿ ಮಲ್ತೊಂದುಲ್ಲೇರು ಬಂದುಲೆ ಆ ಮೂಢ ನಂಬಿಕೆಯಲ್ಲಿ ಸುರೂಕ ನಮ್ಮ ಪಿದಾಯಿ ಬರೋಡು ನಮ್ಮ ಉದ್ಧಾರ ಇಜ್ಜಿಂದಾಂಡ ತೂಲೆ ಆನಿ ಬೋರ್ಡ್ ಬಾಡೊಂದು ಇಜ್ಜಾಂಡ ಸ್ತ್ರೀ ಇತ್ತೆ ಪಿರ ಬೋರ್ಡ್ ಬುರ್ರ ಶುರು ಆಗ್ತದೆ. ಸ್ತ್ರೀ ಪುರುಷ ವಶೀಕರಣ ಮಾಡಲಾಗುವುದು, ಶತ್ರುನಾಶ ಮಾಡಲಾಗುವುದು, ಮತ್ತೆ ಗಂಡ ಹೆಂಡತಿಯ ಇದು ಜಗಳ ಸರಿ ಮಾಡಲಾಗುವುದು, ಮತ್ತೆ ಪ್ರೇಮವನ್ನು ಸರಿ ಮಾಡಿಕೊಡಲಾಗುವುದು. ಆಣಿ ಬತ್ತನ ಕೊರೋನ ಒಂಜಿ ಮುಸುಂ ಬಿಡುವ ವಶೀಕರಣ ಮಲ್ತದು ಬೇರೆ ಮಲ್ತು ಕೌಂತದುಂಡ ಈತು ಬಂಗಾಯ್ತನ ಅಂಡು ವಶೀಕರಣನೆ ಮಲ್ತದು ಅಕ್ಲೆ ಶತ್ರು ಸಂಹಾರ ಮಲ್ಪೇರ ಅಂದ ನಂಗೆ ಈತು ಮಲ್ಲ ಮಿಲಿಟರಿ ಬೋಡ ಒಂಜಿ ಲೋಡು ಚಿತ್ತುಪುಳಿ ಕೊಣಪುಣಿ ಚೀನಾ ಇಮ್ರಾನ್ ಖಾನ್ ಪಾಕಿಸ್ತಾನ ಉಗ್ರ ಬೊಗ್ರ ಅದೊಂದು ಪೂರ ಬೋರ್ಡ್ ಅಂದ ನನಗೆ. ಅಪಗ ಏರೇನು ಮಂಗೆ ಅನ್ಪುಣೆ ಮಂಗೆ ಆರೆ ಬುಡುಡ್ಚಿ ನನತ್ತ ಜೋಕ್ಲೆಗ ಬನ್ನಡು ಮೂಢ ನಂಬಿಕೆలను ನಂಗೆ ಓಡಾಂಡ ಪೋಣಗ ಪುಚ್ಚೆ ದಿಕ್ಕುಂಡ ನಂಗೆ ಬಂಡೆ ಹೆಚ್ಚ ಪುಚ್ಚೆ ಗಿಂಜಿನ ಕ್ವಾರಂಟೈನ್ ಪೋಯರಜ್ಜವು ನಮ್ಮ ಎದುರು ದಿಕ್ಕದ ಪುಚ್ಚೆ ಒಯ್ತ ರಿಕ್ಷಾದ ಅಡಿಕೆ ಬುರ್ದು ನಂದು ಏರ್ದೂತಿ ಒಂದುಲ್ಲ ನಮ್ಮ ಮೂಢನಂಬಿಕೆಯಲ್ಲಿ ಅದು ಮಸ್ತ್ ಹಾಳ ಒಂದುಲ್ಲ ಮೂಢ ಅಪ್ಪೆ ಮಹಾಮಾಯಿ ದೀಂಡಲ ಈರೆ ದೆತ್ತಂಡಲ ಈರೆ ಎನ್ನ ಅಮ್ಮ ಬಂಡದ ಆರೆನ ಗಟ್ಟಿ ಪಾತೊಂಡ್ಲೆ ದಾಲ ಪುಚ್ಚಿ ದಾಲ ಪುಚ್ಚಿ ಐಕ್ ಬತ್ತನ್ನೇ ಆದಿಮಾಯಿ ಐಕ್ ಐಕ್ಲ ಸ್ಪೆಷಲ್ ಆದ ನಮ್ಮ ತುಳುನಾಡದ ಜೋಕ್ಲಿಗೆ. ತುಳುನಾಡು ಪುಟ್ಟದ ಇಂಚಿತ್ನ ಹಳ್ಳಿಡ್ ಉಳ್ಳ ಅಂದಾಂಡ ಬಂದುಲೆ ಪುಣ್ಯ ಮಲ್ಪೊಡು ಬನ್ನೋಡು ಜೋಕ್ಲಿಗೆ ಪುಣ್ಯ ಮಲ್ತದ ಮಗೈ ದಾಯೇ ಆಕ್ಸಿಜನ್ ದೇವೇರ ಆನಿ ಈತ ಫ್ರೀ ಕೊರ್ನಾಗ ದೇವೇರು ಆಲೋಚನೆ ನಮ್ಮ ಆಲೋಚನೆ ಮಲ್ಪಾಂದನೆಕ್ಕದನ್ನ ಆನಿ ಒಂಜಿ ದಿನ ಆಕ್ಸಿಜನ್ಗೋಸ್ಕರ ಅಡ್ಮಿಟ್ ಆದ 8 ಲಕ್ಷ 10 ಲಕ್ಷ ಬಿಲ್ಲು ಮಲ್ತಿರತ್ತ ದೇವೇರ ಕೇಂದ್ರ ಫ್ರೀ ಕೊರ್ತಾತ ಆಕ್ಸಿಜನ್ ನಿಕ್ಲೇನ ನೆಂಪು ಮಲ್ತಾರ. ಐಕ್ ನನತ್ತ ಜೋಕ್ಲಿಗೆ ಬನ್ನಡು ತುಳುನಾಡು ಪುಟ್ಟದ ಅಂದಾಂಡ ಪುಣ್ಯ ಮಲ್ಪೋಡು ನಿಕ್ಲು ದಾಯಪಣದಾಂಡ ತುಳುನಾಡದ ಪ್ರತಿ ಕುಟುಂಬದ ಪಿರವಡು ಒಂಜಿ ದೈವ ಉಂಡು, ಒಂಜಿ ನಾಗೆ ಉಂಡು, ಒಂಜಿ ಸೀಮೆದ ದೇವಸ್ಥಾನ ಉಂಡು, ಒಂಜಿ ಕುಟುಂಬದ ಮೂಲಸ್ಥಾನ ಉಂಡು, ಒಂಜಿ ಊರ್ದ ದೈವಸ್ಥಾನ ಉಂಡು. ಇಂದು ಪೂರ ಮೂಲಭೂತವಾದ ತುಳುನಾಡದಕ್ಲೆಗೆ ವಿಶೇಷವಾದ ಉಂಡು. ಬೇತೆ ಊರ್ಡು ಓಳ್ಳಜ್ಜಿ ಗೂಗಲ್ಡ್ ನಾಡದ ಜಪಾನ್ದ ಅಧ್ಯಕ್ಷರನ ಕುಟುಂಬದ ದೈವವು ವಿಜ್ಜಿ ನಮ್ಮ ತುಳುನಾಡದಕ್ಲೆಗುಂಡು. ಆ ನಂಬಿಕೆಯಲ್ಲಿ ನಮ್ಮ ಜೋಕುಲು ಬುಡಿಯರವಲ್ಲಿ ಬಂದುಲೆ ಐಕ ತುಳುನಾಡದಕ್ಲ ಐನಾತ ತುಳು ನಮ್ಮ ಜನಕ್ಕಲು ದೂರ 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 ಬೇಲೆಗೆ ಪೋತೇರು ಉಲ್ಲೇರು ಬೇಲೆ ಉಲ್ಲೇರು ಅಂಡ ತುಳು ಪಾತೆರ ಕಲ್ಪ ತುಳು ಭಾಷೆ ಒರಿಯೋ ದಯಪಣ್ಣದಾಂಡ ಕೆಲವು ಇಂಚನೆ ದೂರಡ್ದು ಬತ್ತನಕ್ಲ ಯಾನ ಪಾತೇರ್ ಬೇ ಪುದರೆಂಚ ಬಾಲೆ ಆ ತನಗ ಅಪ್ಪೆ ಅಮ್ಮೆ ಪಣ್ಪೇರು ಅಂಚ వంಡ ಅರ್ಥ what is your name name ಬತ್ತನೆ ಕುಟುಂಬದ ನೇಮ ಬುಧವಾರ ಆಚರಣೆ ಮಲ್ಪುಣ ನಮ್ಮ ತುಳುನಾಡು ಪುದರ್ ಮಣಿಯರ್ಲ ಬತ್ತು ಜಿಂದಾಂಡ ತುಳು ಭಾಷೆ ಏತ್ ಬೋಡನ್ಲ ನಮ್ಮ ಇಂಗ್ಲಿಷ್ ಬೊಕ್ಕೊಂಜಿ ಗಿಕ್ಕೊಂಜಿ ಪೋವಾಡು ಎಲ್ಲಂಜಿ ನಮ್ಮ ಕುಟುಂಬದ ದೈವ ದೇವರನ ಎದುರುಡು ನಾಗನ ಎದುರುಡು ಉಂತದು ಬೂಲ್ಯದೆ ತೊನ್ನಗ ತುಳುಟೇ ಪ್ರಾರ್ಥನೆ ಮಲ್ಪೊಡತ್ತಂದೆ ಇಂಗ್ಲಿಷ್ ಪ್ರಾರ್ಥನೆ ಮಲ್ಪರ ಆಪುಜಿ ಬೂಲ್ಯನೇ ಕೊರಡಾತೆ ಅತ್ತಂದೆ ಅವು ಬೂಲ್ಯ ಆಪುಜಿಂದ ಫೇರ್ ಅಂಡ್ ಲವ್ಲಿ ಪಾಡ್ದು ಕೊರಿಯಾರ ಆಪುಜಿ. ಆ ಮೂಲ ಸತ್ಯದ ಅಡೆಗೆ ನಮ್ಮ ಜೋಕ್ಲೇನು ಏತು ಮಿತ್ತು ಪೋಂಡಲ ಒಯ್ತೊಂದು ಬರ್ಪುಂಡು ಬರ್ಪುಂಡೇ ಐಕ್ ತುಳುನಾಡದಕ್ಲ ಮನಸ್ಸು ನಿರ್ಮಲ ಐಕ್ ತುಳುನಾಡಕ್ಕೆ ಪ್ರಾಕೃತಿಕ ವಿಕೋಪ ಬರೊಂದಿಜ್ಜಿ. ಏತು ಬಿಲ್ಡಿಂಗ್ ಬೂರ್ದು ಪೆತ್ತೊಲ್ಲು ಕೊಚ್ಚೊಂದು ಬೋಂಡಲ ಮಲ್ಲ ಮಲ್ಲ ಬಿಲ್ಡಿಂಗ್ ಬೂರ್ದು ಗ್ಯಾಸ್ ದಂಡೆನ ಅರಿನ ಫತೊಂದು ನನೊಂಜಿ ಊರುಗು ಬೋಂಡಲ ತುಳುನಾಡದಕ್ಲ ಈತನೇಟ ನಮ್ಮ ಇಲ್ಲಲ್ದ ಅರಿತ ಗೋಣಿನ ಫತೊಂದು ನನೊಂಜಿ ಊರುಗು ಬೋಪಣಂಚಿನ ಪ್ರಮೇಯ ಬತ್ತೀಜಿ ಇದು ಬರಿಯರ ಬಲ್ಲಿ ನಾಂಡ ಮೂಢ ನಂಬಿಕೆಯನ್ನು ಬುಡ್ದು ಮೂಲ ನಂಬಿಕೆಲೆಗೆ ನಮ್ಮ ಒತ್ತು ಕೊರು ಐಕೆ ನಮ್ಮ ಮನಸ್ಸು ತುಲೆ ಇಡ್ಲಿಗ್ಲ ದೋಸೆಗ್ಲ ಬಂದ ಒಂಜಿ ಅಂಡ ಇಡ್ಲಿದ ಮನಸ್ಸು ಬಜಿ ಸಂಕುಚಿತ 5 ರೂಪಾಯಿ ದಿಕ್ಕು ಕೈತಾಲ್ ಕೈತಾಲ್ ಅವೇ ಬಂದನ ಮೈತದ ಗೇಲ ಮಲ್ತದ ನಡುಟೊಂಜಿ ಬಟಾಟೆದ ಬಾಜಿ ಬಾಡ್ದು ಕೊರಂಡ 50 ರೂಪಾಯಿ ಮಸಾಲ ದೋಸೆ ಅಂಚಾಗೆ ಬಂದ ಒಂಜೆಗೆ ಗೊತ್ತಿಜ್ಜಿ ನಂಗೆ ಅತ್ ಎಂಕಲ ವಿಷಯ ಗೊತ್ತಿಜ್ಜಿ ಪೊಂಜನಕ್ಲೆ ಗೊತ್ತು ಯಾನ್ ಒಂಜಿನ ಪೇರ್ ವೆಚ್ಚ ಅಲ್ತದೆ ಎಂಕು ಬಡಿದಿ ಪೇರ್ ವೆಚ್ಚ ಪೆರ ವಂಡೇರಿ ಇಲ್ಲ ಅಂದು ಪೇರ್ ವೆಚ್ಚ ಪೆರ ಉರ್ಕ ರುಚಿ ದಾಂಡೆ ತುಪ್ಪನೆ ಉರ್ಕ ರುಚಿ ದಾಂಡೆ ಅಂದು ಕಾಪು ಮಾರ್ರೆ ಒಂದು ಕಾತು ಕಾತು ಸಭಾ ಕಾರ್ಯಕ್ರಮದ ಲೆಕ್ಕನೆ ಉರ್ಕ ರುಚಿ ಮುಗಿಪುಣದು ಲಾಸ್ಟ್ ದೂನಾಗ ನೀರು ದೋಸೆ ಕಡೆ ದಿನ ಬಂದಾಗೆ ಏರೇ ಗೊತ್ತು ಮಾ ಬೊಕ ಆಣಿಗೆ ಕಾಯ್ದು ನನ್ನ ಬರಡ್ಚಿ ವಂಡಿ ಅಂಚಾದು ನಮ್ಮ ಮನಸ್ಸು ನಿರ್ಮಲ ದಿವಣ್ಗ ಏರಿದ ಏರಡ ಎಂಚಿನ ಬೋಡಂಡ್ರೆ ನಮ್ಮ ನೆಮ್ಮದಿದ ಬೀಗದ ಕೈ ನನವರಿಯನ ಇಲ್ಲಡೆ ನಮಗೊರಿ ಎರವಲ್ಲಿ ನನವರಿಯನ ಕಂಪೇರ್ ಮಲ್ಪುಣ ಅಗತ್ಯ ಅಜ್ಜಿ ದಯಪಣ ನನ್ನ ನಿಕ್ಲು ತೂವಂದುಲ್ಲಾರ ಬಂದುಲೆ ಮಾರ್ಗದ ಬರಿತ ಬೇಲೆಗೆ ಬೇತೆ ಊರುಡ್ದು ಬತ್ತದ ಡೇರೆ ಪಾಟ್ ನಕ್ಲು ಅನುಭವಿಸನಾತು ಸಾಂಸಾರಿಕ ಜೀವನದ ನೆಮ್ಮದಿ ಕೋಟಿ ಕೋಟಿದ ಇಲ್ಲ ಲಿಜ್ಜೀನಿ ಒರಿಯನ ಮೋನೆ ಅಂಚಿ ಒರಿಯನ ಮೋನೆ ಇಂಚಿ ಬೊಡ್ಚಿ ನಂಗೆ ಬಡತನನೇ ಇಪ್ಪಾಡು ಬಡತನನೇ ಬೋಡಂಡ ಇಪ್ಪಾಡು ನೆಮ್ಮದಿದ ಬೀಗದ ಕೈ ಏರಡಲ ಕೊರ್ಪುನೆ ಬೊಡ್ಚಿ ನಮ್ಮ ಪ್ರಯತ್ನ ಮಲ್ಪುಗ ನಟ್ಟುಂಡ ಅಪ್ಪೆಡ ನಟ್ಟುಗ ಅಮ್ಮ ಇಂಚಿನ ಇಂಚಿನ ಬಂಗ ಉಂಡು ಐಕ್ ತುಳುನಾಡದ ಪೊರ್ಲು ತೂವಡತ್ತ ಆ ಮಲ್ಲಿಗೆ ಪೂತ ಮಾಲೆದ ಲೆಕ್ಕ ಬೋಡಿಗೆ ನಮ್ಮ ತುಳುನಾಡದಕಲ ಮನಸ್ಸು ಒಂಜಿ ಚಪ್ಪಾಲೆಡ್ ಪ್ರೋತ್ಸಾಹ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವೆರೆನ ಲೀಲೆ. ತುಳುನಾಡ ಪೊರ್ಲು ತೂಲೆ, ಮಲ್ಲಿಗೆ ಪೂತ ಮಾಲೆ, ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವೆರೆನ ಲೀಲೆ. ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವೆರೆನ ಲೀಲೆ. ಕೊಲ್ಲೂರು ಅಪ್ಪೆ ತೂಲ, ಕಟಿಲದ ಈವರ ಪೋಲ. ಕೊಲ್ಲೂರು ಅಪ್ಪೆ ತೂಲ, ಕಟಿಲದ ಈವರ ಪೋಲ. ಉಡುಪಿ ಕೃಷ್ಣನ ಪೊಲ್ಲು ತೂತನ ರಟ್ಟು ಪಾತೆರ ಇಜ್ಜಿ, ಬೇತೆ ಲೋಕೊನೆ ಬೊಜ್ಜಿ. ಉಡುಪಿ ಕೃಷ್ಣನ ಪೊಲ್ಲು ತೂತನ ರಟ್ಟು ಪಾತೆರ ಇಜ್ಜಿ, ಬೇತೆ ಲೋಕೊನೆ ಬೊಜ್ಜಿ. ತುಳುನಾಡ ಪೊಲ್ಲು ತೂಲೆ, ಮಲ್ಲಿಗೆ ಪೂತ ಮಾಲೆ, ಭೂತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವೆರೆನ ಲೀಲೆ. ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವೆರೆನ ಲೀಲೆ. ಆನೆ ಗುಡ್ಡೆದ ಗಣಪೆ, ಬೇಲಿನ ಮಾತಾ ಕೊರುಪೆ. ಆನೆ ಗುಡ್ಡೆದ ಗಣಪೆ, ಕೇಲಿನ ಮಾತಾ ಕೊರುಪೆ. ಮಂಜುನಾಥನ ಮಹಿಮೆ ತೂತನ ಧರ್ಮಸ್ಥಳದ ಆ ಶಕ್ತಿ, ಬತ್ತು ಪೋಂಡನೆ ಮುಕ್ತಿ. ಮಂಜುನಾಥನ ಮಹಿಮೆ ತೂತನ ಧರ್ಮಸ್ಥಳದ ಆ ಶಕ್ತಿ, ಬತ್ತು ಪೋಂಡನೆ ಮುಕ್ತಿ. ತುಳುನಾಡ ಪೊಲ್ಲು ತೂಲೆ, ಮಲ್ಲಿಗೆ ಪೂತ ಮಾಲೆ, ಭೂತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿನ ಲೀಲೆ. ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವೆರೆನ ಲೀಲೆ. ಸುಬ್ರಹ್ಮಣ್ಯದ ನಾಗೆ, ಬಪ್ಪನಾಡುದ ದುರ್ಗೆ. ಸುಬ್ರಹ್ಮಣ್ಯದ ನಾಗೆ, ಬಪ್ಪನಾಡುದ ದುರ್ಗೆ. ಪರಶುರಾಮನ ಸೃಷ್ಟಿಯಾಯಿನ ಕೋಟಿ ಚಂದ್ರೆಯರೆ ಬೂಡು, ಬಾರಿ ಪುದರದ ನಾಡು. ಪರಶುರಾಮನ ಸೃಷ್ಟಿಯಾಯಿನ ಕೋಟಿ ಚಂದ್ರೆಯರೆ ಬೂಡು, ಬಾರಿ ಪುದರದ ನಾಡು. ತುಳುನಾಡ ಪೊಲ್ಲು ತೂಲೆ, ಮಲ್ಲಿಗೆ ಪೂತ ಮಾಲೆ, ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿನ ಲೀಲೆ. ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವೆರೆನ ಲೀಲೆ. ಜೋಡು ಕಂಬುಳ ತೂದು ಕೋಲ ಪಾಡ್ದನ ಕೇಂದ್ರ. ಜೋಡು ಕಂಬುಳ ತೂದು ಕೋಲ ಪಾಡ್ದನ ಕೇಂದ್ರ. ಓಡ ಒಚ್ಚುಗ ಸೇರ್ದು ಮೀನು ಪತ್ತುಗ போது. சொல்லுமை சந்தது ஓட ஒச்சுக சேர்ந்து மீது பத்துக போது. ತುಳುನಾಡ ಪೊಲ್ಲು ತೂಲೆ, ಮಲ್ಲಿಗೆ ಪೂತ ಮಾಲೆ, ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿನ ಲೀಲೆ. ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವೆರೆನ ಲೀಲೆ. ಬಯಲಾಟದ ಆನಲ್ಕೆ, ತುಳುನಾಟಕದ ತೆಲ್ಕೆ. ಬಯಲಾಟದ ಆನಲ್ಕೆ, ತುಳುನಾಟಕದ ತೆಲ್ಕೆ. ಭಜನೆ ಪಂಡದು ತೇರು ವೈತದು ದೇವಿ ಜಾತ್ರೆದ ಗೌಜಿ. ತುಳುವಪ್ಪೆನು ಮದ ಪೊರ್ಚಿ. ಭಜನೆ ಪಂಡಿತ್ ತೇರು ವೈದ್ಯನು ದೇವಿ ಜಾತ್ರದ ಗೌರಿ ತುಳುವಪ್ಪೆನು ಮದ ಪೊರ್ಚಿ. ತುಳುನಾಡ ಪೊಲ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ. ಮೂತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರೆನ ಲೀಲೆ. ಮೂತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರೆನ ಲೀಲೆ. ಮೂತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರೆನ ಲೀಲೆ. ಒಂಜಿ ಚಪ್ಪಾಳೆ ಬೊಳ್ಳೆ ಬಂದುಲೆ. ಎಂಚ ನಮ್ಮ ನೆಕ್ಸ್ಟ್ ಜನರೇಷನ್ ಮಲ್ಲ ಓಡ್ಬಂಡ ಸಿಲೆಬಸ್ ಅವು ಬುಡ್ಲೆ. ಅವು ಜೋಕುಲು ಎಂಚ ದೆತ್ತೊನ್ ಬೇರೊಂದು ಗೊತ್ತಾಪು. ಒಂದನೇ ಪುಳಕೇಸಿ ದಂಡೆತ್ತಿ ಬಂದಾಗ ಎರಡನೇ ಪುಳಕೇಸಿ ಕುಂಡೆತ್ತಿ ಹೋದ, ಒಂದು ಪುರ ಸಿಲೆಬಸ್. ಅಂಡ ನನ್ನ ಬೋಡ ನೈತಿಕ ಶಿಕ್ಷಣ ಐಕಿ ಶಬ್ದ ಸ್ಪರ್ಶ ರೂಪ ರಸಗಂಧ ವಂಡೆ ಸುರುಕು ಆ ಶಬ್ದ ಅಂತ ಅಲ್ಲಿ ಅಂಡಿ. ಪಾಪ ಆಕ್ಲೆಗಳ ತೊಂದರೆ ಆಪು. ಹಾ ಹಾ ಒಂಜಿ ವೇಳೆ ಇಲ್ಲಲು ಬಂಜಿನ ಪೊಂಜವು ಪೆದ್ದದು ಬಾಲೆ ಬುಲ್ತುಜಿಂದ ಅಂಡ ಹಳ್ಳಿದಕ್ಲೆ ಗೊತ್ತು ಇಲ್ಲಲ್ ಇಪ್ಪುಣಂಚಿನ ಪಾತ್ರೆಲೇನು ಬೊಟ್ಟದು ಬಾಲೆ ಬುಲ್ಪುಂಡ ಅಂತ ಅಂತು ದಯಪಣ್ಣದಾಂಡ ಬಾಲೆಗೆ ಸುರುಕು ಗೊತ್ತಾಪಣೆ ಶಬ್ದ. ಅಪ್ಪ ಇರಂದು ಗೊತ್ತಿಜ್ಜಿ, ಅಮ್ಮೆರೆ ಇರಂದು ಗೊತ್ತಿಜ್ಜಿ, ಓಳು ಉಳ್ಳೆ ಅಂದು ಗೊತ್ತಿಜ್ಜಿ ಶಬ್ದ. ಐಕಿ ಇಲ್ಲಲು ಎಡ್ಡೆ ಶಬ್ದಕ್ಕೆ ಏನ್ಪಾಳೆ ಜೋಕ್ಲೆಗೆ ಎಂದು ಬಂಡೇರ. ಐಕ 5 ವರ್ಷ ಮುಟ್ಟ ಜೋಕ್ಲೆಗೆ ದೈಹಿಕ ಶಿಕ್ಷೆ ಕೊರೊಡ್ಚಿ ಹಾಕೊಡ್ಚಿ. ದಾಯ ಹಾಕೊಡ್ಚಿ ಬಂಡ ಬಂಡಿ ಸ್ಪೀಡ್ ಬೋರ್ಡ್ ಅಂಡ ಬೋರಿಗೆ ಹಾಕೊಡಾತೆ ಅತ್ತಂದೆ ಬಂಡಿಗೆ ಹಾಕೊಡ್ಚಿ ಬಂಡೇರು. ಬಾಲದ ಬಂಡಿ ಬಂಡ ಶರೀರ ಶರೀರಕ್ಕೆ ಶಿಕ್ಷೆ ಕೊರೊಡ್ಚಿ ಮನಸ್ಸು ಬೋರಿ ಉಂಡತ್ತ ಐನು ಬದಲಾವಣೆ ಮಲ್ಪಲೆ ಅನ್ಪಲೆ. ಐಕೆ ಎಡ್ಡೆ ಶಬ್ದಕ್ಕೆ ಏನ್ಪಾಲಿ 5 ವರ್ಷ ಮುಟ್ಟ ಆಕ್ಯರ ಪೋಡ್ಚಿ ಒತ್ತಡ ಕೊರಡ್ಚಿ ಗೆರೆಪಾಡು ಒಯ್ಪು ಅವು ಕಲ್ತದಾವಡು ಒಂದು ಕಲ್ತು ಬಾಲ್ಯ ನಮ್ಮ ಜೀವನಡು ಹೊರ ಬರ್ಪಣೆ ಬಂದಿಲ್ಲ ಜೀವನ. ಆ ಬಾಲ್ಯ ನಮ್ಮ ಈ ಪ್ರಕೃತಿದ ಅನುಭವಿಸಾರ ಬುಡ್ಜಿ ಬೊಕ್ಕ ನಮ್ಮ ಮಂಡೆ ಬೆಚ್ಚೋಲು ಎಂತೂ ಉಂಡು ಅಯ್ನು ಪಂಡದ ಪ್ರಯೋಜನ ನಮ್ಮನೆ ಮಂಡೆ ಬೆಚ್ಚ ಮಲ್ಲ ಅಂದ್ರೆ ನಮಗಿರಿ. ಒಂಜಿ ದಿನ ರಾಜ ಕಂಡನಿ ಮಂಡೆಗೆ ಬೊಡೆದಿಡ ಬೊಡೆದಿ ಕಂಡನಡ ಪಂಡಲ್ಗೆ ಒಂಜಿ ಲೊಟ್ಟೆ ಚಾ ಮಲ್ತು ಕೊರ್ಲಿ. ಕಂಡನೆಗೆ ಸ್ಟಾರ್ ಟೆಂಪರ್ ಏರುಂಡು ಬಾಸೆ ಕೆಟ್ಟನಲೆ ಕಂಡನಡ ಚಾಮಲ್ ತುಗೊರ್ರ ಬಂಡೆ ಆ ಹಿಡಿದು ಸಹಿಸೋದು ಬದುಕೊಂದಿಲ್ಲ ನಿನ್ನೊಟ್ಟಿಗೆ ಎಂಕ್ ಚಾಮಲ್ ಪೆರ ಸಾಧ್ಯ ಇಜ್ಜಿ ಸಹಿಸೋದು ಅಂತದೆ ಎಂಕ್ ನಿನ್ನೊಟ್ಟಿಗೆ ಜೀವನ ದೆಪ್ಪೆರ್ಲ ಆಸೆ ಇಜ್ಜಿ. ಎಲ್ಲ ಬೊಲ್ಪುಗು ವಕೀಲರ ನಾಡೆ ಪೋಪೆ ಡೈವರ್ಸ್ ಪೇಪರ್ ಲೆತ್ತೊಂದು ಬರ್ಪೆ ಮರ್ಯಾದೆ ಸೈನ್ ಪಾಡ್ದು ನಡಪು ನಿನ್ನ ಜೀವನಾಂಶ ಎತ್ತು ಬೋಡಲ್ಲ ಕೊರ್ಪೆ ಅಂದು ಆಣಿ ಕತ್ತಲೆ ಮಾ ಪಾತೆರಜ್ಜಿ ಒಣಸಿಜ್ಜಿ ಕಂಡನಿ ಬಿಡದಿ ನಿದ್ರೆ ಮಲ್ತೇರು ಹಣದಾನಿ ಬೊಲ್ಪುಗು ಕಂಡನಿ ಬೇಗ ಲಕ್ಕದು ವಕೀಲರನ್ನ ಇಲ್ಲಡೆ ಡೈವರ್ಸ್ ಪೇಪರ್ ರೆಡಿ ಮಲ್ಪೆರೆ ಅಂದು ಪೋದು ವಕೀಲರೇನು ತೂಪೇರು ವಕೀಲರು ಬಡಿದಿನ ಕುಂಟಾರ್ದು ಒಂದುಲ್ಲೆ ಆತನ ಕಾಣ್ ನೆಡ್ದ ಅವ್ವ ನೆಡ್ದ ಅವ್ವ ಒಂದು ಬೈಕ್ ತಿರ್ಗಾಯನೆ ಸೀದಾ ಬತ್ತು ಚಾಮಲ್ ತಗೋರು. ಸಮಸ್ಯೆ ಒರಿಯರಿಯನ ಒಂಜೊಂಜಿ ಪುಣು ಬಂದುಲೆ ಐಕೆ ಎಡ್ಡೆ ಶಬ್ದ ಬಾಲ್ಯನ ದಯಮಲ್ತದು ಒಯ್ತದೆ ನೋಡ್ಚಿ ಆಜಿ ವರ್ಷ ಮುಟ್ಟ ಒತ್ತಡ ಕೊರಡ್ಚಿ ಜೋಕ್ಲೆಗೆ ಶರೀರಗ ಹಾಕೊಡ್ಚಿ ಬಂಡೇರಿ ಆಜಿ ಹಿಡ್ದು 14 ವರ್ಷ ಮುಟ್ಟ ಇಂದು ಎಂಕಲು ವಿಷಯ ಬಂಡ್ರೆ ಪುಣಿ ಆಜಿ ನಡೆದು 14 ವರ್ಷ ಮುಟ್ಟ ಮಣ್ಣದ ಕರ ಮಲ್ತ ಲೆಕ್ಕ ಜೋಕ್ಲೆನ ಮಲ್ಲ ಮಲ್ಪುಲೆ ಮಣ್ಣದ ಕರ ಮಲ್ಪುಣಗ ತೂಲೆ ನಿಕ್ಲೆ ಒಂಜಿ ಕೈ ಉಳ ಹಿಡ್ದಿಪ್ಪುಂಡು ಒಂಜಿ ಕೈ ಪಿದ ಹಿಡ್ದಿಂಚ ಕುಟೋ ಒಂದಿಪ್ಪುಂಡು ಇಂದು ಪ್ರೀತಿದ ಕೈ ಇಂದು ಉಳ ಹಿಡ್ದು ಇಪ್ಪಾಡು ತಪ್ಪು ಮಲ್ಪುಣಗ ತಟ್ಟದು ತಟ್ಟದು ಪಂಡದು ಆ ಕರಕ್ಕೊಂಜಿ ಶೇಪು ಕೊರ್ಲಿ ಬೊಕ್ಕ ಆ ಬಾಲೆ ದಾನೆ ಮಲ್ತಿರ್ಲ ತಪ್ಪು ಜೀ ತುಲೆ ಏತ ಎಡ್ಡೆ ಕಲ್ಪನೆ ಐಕಿ ಶಬ್ದ ಎಡ್ಡೆಗೇನ್ ಬಾಲಿ ಅಂಡ ಈ ನಿಮ್ಮ ಮೂಲ ಪೂರ ಎಡ್ಡೆ ಎಡ್ಡೆ ಕಾರ್ಯಕ್ರಮ ಎಡ್ಡೆ ಎಡ್ಡೆ ಶಬ್ದೋಲು ಕೆಲವು ದಿಗಡು ಕಾರ್ಯಕ್ರಮ ಅನಗ ಶಬ್ದೋಲಿ ಸುಖ ಇಜ್ಜಿ. ಅವು ರೋಗದನ ಎಂಚಿನ ನಿಂತಲ್ಲಿ ನಿಲ್ಲಂಗಿಲ್ಲ ಕುಂತಲ್ಲಿ ಕೂರಂಗಿಲ್ಲ ನಿಂತಲ್ಲಿ ನಿಲ್ಲಂಗಿಲ್ಲ ಕುಂತಲ್ಲಿ ಕೂರಂಗಿಲ್ಲ ಏನೇನೋ ಆಯ್ತದಲ್ಲ ಜುಮ್ ಜುಮಯ ಜುಮ್ ಜುಮಯ. ಒಂದು ಗೋಬಿ ಮಂಚೂರಿಗೆ ಖಾರ ಜಾಸ್ತಿ ಬಂಡ ಮಣದಣಿಂದುವೇ ಸ್ಥಿತಿ ಬಂತು ಮೂಲವ್ಯಾಧಿ ಪೇರೆ ಗುಂತಿಯರ್ಲಾಪುಜಿ ಕುಳ್ಳಿಯರ್ಲಾಪುಜಿ ಜುಮ್ ಜುಮ್ಮಾಯ ಆಪುನು ಐಕಿ ಎಡ್ಡೆ ಶಬ್ದ ಕೇಳ್ಪಾಲಿ ಆಜಿ ವರ್ಷ ಮುಟ್ಟ ಮನಸ್ಸಿನ ಪರಿವರ್ತನೆ ಮಲ್ಪೊಡುಂದಾಂಡ ಇಲ್ಲಾಲು ಬೊಲ್ಪುಗು ಲಕ್ಕದು ಯೂಟ್ಯೂಬ್ಡು ವಿಷ್ಣು ಸಹಸ್ರನಾಮನ ಲಲಿತಾ ಸಹಸ್ರನಾಮನ ಎಡ್ಡೆ ಸುಪ್ರಭಾತನ ಭಕ್ತಿ ಗೀತೆನ ದಾಸರ ಪದನ ಪಾಡದು ಬುಡ್ಲೆ ಜೋಕುಲು ಕೇಣೊಂದಿಪ್ಪಾಡು ಐಡ್ದು ಬಕ್ಕ ಸ್ಪರ್ಶ ಸ್ಪರ್ಶ ಹೋಗುತ್ತುಂಡ ಅಪ್ಪನ ಆಲಿಂಗನದ ಸ್ಪರ್ಶಗೆ ಬಾಲ್ಯದ ಭಾವನಾತ್ಮಕ ಬೆಳವಣಿಗೆ ಅಪ್ಪೆ ಎಂದು ಗೊತ್ತಾಪಣೆ ಬಾಲೆ ಐಕ್ ದುಂಬುದ ಅಪ್ಪೆಲ್ಲ ತುಲೆ ಮೂಲು ಜೆಪಡ ಒಂದಿತ್ತೇರು ಇತ್ಯಾದಕ್ಲ ಉಳ್ಳೇರಿಗೆಲ್ಲ ವಂಚ ಈ ಮೂಲು ಜೆಪಡ ಬೇರೆ, ಮಟ್ಟೆಲ್ಡ್ ಜೆಪಡ ಬೇರೆ, ಕಾರ್ಡ್ ಜೆಪಡಾದ ಮೀ ಪೇರು, ಇಂಚ ಏತ್ ಜಾಸ್ತಿ ಅಪ್ಪೆ ಪತ್ತು ಬೇರ ಆತ್ ಬಾಲೆಗ್ ಆ ಸ್ಪರ್ಶ ಜ್ಞಾನ ಬತ್ತದ ಅಪ್ಪೆ ಪಣ್ಪುಣಂಚಿನ ಭಾವನೆ ಬರ್ಪುಣ. ಎಂಚ ಪೆತ್ತ ಕಂಜಿ ಪಾಡಿ ಪೆಟ್ಟಿಗೆ ಕಂಜಿ ನಕ್ಕದು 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 ನಕ್ಕದ ಅನಗ ಕಂಜಿ ಸರ್ತ ಉಂಟು. ಅಂಡ ನರಮಣ್ಯಗೆ ದೇವಿರ ಆ ಶಕ್ತಿ ಗುರ್ತುಜೇರು, ಅಪ್ಪುಗೆ ಆಲಿಂಗನದ ಶಕ್ತಿ ಗುರ್ತಿರು ಸ್ಪರ್ಶ. ಅಂಡ ಇತ್ತದ ಜೋಕ್ಲೆಗೆ ಆ ಸ್ಪರ್ಶ ಕಮ್ಮಿ ಆಂಡ್ ಈ ಸ್ಪರ್ಶ ಜಾಸ್ತಿ. ಸ್ವಾತಂತ್ರ್ಯ ದಿಕ್ಕದ 75 ವರ್ಷ ಅನ್ಲ ಬ್ರಿಟಿಷರ್ ಅನ್ಲ ಬೇಗ ಸ್ವಾತಂತ್ರ್ಯ ಕೊರ್ದು ಪೋಯರು, ಜೋಕುಲು ಬೇಗ ಮೊಬೈಲ್ ಕೊರ್ಪುಜ ಇಲ್ಲ. ಗಿಡತ್ತೊಂದು ಗಿಡತ್ತೊಂದು ಪೋದು ತಾರದ ಗುಂಡಿಗೆ ಬುರಿದು ಊಂದುದ್ದು ಮಣಿಪಂದೆಗುಳ್ಳು ಬೇರೆ ಅತ್ತಾನ ನಮ್ಮ ಕೊರ್ಪುಣಿ ಜೀವಮಾನ ಇಡೀ ಮಣಿಪಂದೆಗುಳ್ಳು ಬೇರೆ ಬಂದುಲ್ಲ ಕೊಡದು ಜಾಸ್ತಿ ಕೊರ್ದ. ಅದಕ್ಕೋಸ್ಕರ ಎಡ್ಡೆ ಸ್ಪರ್ಶ ಕೊರ್ಲಿ, ಈ ಸ್ಪರ್ಶ ಬೊಡ್ಚಿ, ಶಬ್ದ ಸ್ಪರ್ಶ ರೂಪ. ಬಾಲೆಗ್ ಅಪ್ಪೆನ ರೂಪ ಗೊತ್ತಾನಾಗ ಏತೋ ಸಮಯ ಆಪುಂಡು. ಕಣ್ಣು ಬುಡ್ದಿಂಚ ಬಾಲೆ ಅಪ್ಪೆನ ತೂನಗ ಅಪ್ಪೆಂಚೆ ಪೊಡಿಗೆ ಗೊತ್ತುಂಡ. ಮುಂಡೊಡೊಂಜಿ ಮಲ್ಲ ಬೊಟ್ಟು, ಕೆಬಿಟ್ಟು ಜುಮ್ಕಿ, ಕೈಟ್ ಗಿಲಿ ಗಿಲಿ ಕಾಜಿ, ತರೆ ಬಾರ್ದು ಜಡೆ ಪಾಡ್ದು ಒಂಜಿ ಪೂತ ಮಾಲೆ ಆತನ ಪೂಕುದಿ ಕೊಡಿಗೆ ಬಾ ಬಾಲೆದ ಕೈ. ನಮ್ಮ ತುಳುನಾಡು ಹೆಚ್ಚಿನ ಅಪ್ಪೆಲ್ಲ ಅಂಚ ಉಳ್ಳೇರು. ಕೆಲವು ಕೋಡಿದ ಅಪ್ಪೆಲ್ಲೇನು ಬಾಳೆ ಸುರುಕು ತುಣಗ ವಾ ಅಪ್ಪೆ ಮಣದಣಿ ಭಸ್ಮ ಮಾಡೋಡ ಒಂಜಿ ನಮ್ಮಣದ ವಿಚಿತ್ರ ಅಪ್ಪೆ ಹಿಡ್ದು ಗೋಂಕುರು ಕಪ್ಪೆ ಅಂಡ್ಲ ಸೋಕಿ. ಓ ಅಪ್ಪೆ ನಿನ್ನ ಮುಂಡೊಡೊಂಜಿ ಬೊಟ್ಟುಜ್ಜೆ ನಮ್ಮೆರೆಗೆ ದಾಣೆ, ನಿನ್ನ ಕೈಟ್ ಗಿಲಿ ಗಿಲಿ ಕಾಜಿ ಇಜ್ಜೆ ಈತೆಲ್ಲ ಪ್ರಯೋಡ ನಮ್ಮೆರ್ ಪೋಯ್ದ್ರಿಯರಪ್ಪೆ ಅಮ್ಮ ಪಣ್ಪುಣ ಭಾವನೆ ಬರೋಡಾಂಡ ಅಂಚ ಬೋಡಿಗೆ. ಶಬ್ದ ಸ್ಪರ್ಶ ರೂಪ ಬೊಕ್ಕ ರಸ ಐಕಿ ಇಲ್ಲಲ್ಲ ಅಜ್ಜೆ ಅಜ್ಜಿ ಬೋಡು ಅನ್ಪುಣಿ. ಅಜ್ಜೆ ಅಜ್ಜಿ ಇತ್ತಿನದಾಂಡ 5 ವರ್ಷ ಮುಟ್ಟ ತೂಲೆ ದುಂಬು ಡಾಕ್ಟರ್ನ ಕಾಯ್ತಡೆ ಪೋಪುಣ ಕ್ರಮ ಇಜ್ಜಾಂಡ್ ಸೀದಾ ಗುಡ್ಡೆಗೆ ಪೋದು ಬೇರು ಮರದಲ ಕೊಡಿ ಮರದಲ ಇಂಚ ಪೊರ್ಲು ಅರೆದು ನಕ್ಕಾದು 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 ಇಮ್ಯುನಿಟಿ ಪವರ್ ಪಣ್ಪುಣಂಚಿನ ನಂಕ್ ಬತ್ತಿತ್ತಿನತ್ತ. ಅವೇ ಮುರಾಣಿ ನಂಕ್ ಕೊರೋನಾಡ್ದು ಉಪದ್ರವ ಅಂದ್ ಲೆಕ್ಕ ತೂಯಿನೆ ನಮ್ಮ ಜೋಕ್ಲೇನು. ಐಕ್ಕ ಇಲ್ಲಲ್ಲ ಅಜ್ಜ ಅಜ್ಜಿ ಪಣ್ಪುಣಕ್ಲು ಬೋಡು. ಐಕ್ ಕೊರೋನಾ ಪಣ್ಣೆ ಎರಂಡ ಅಪ್ಪೆ ಅಮ್ಮನ ಅಜ್ಜ ಅಜ್ಜಿನ ಆಶ್ರಮಕ್ಕೆ ಬಿಡುದಿತ್ತಾರ ಹೋದುಲೆ ತೊಂದು ಬಲ್ಲೆ ನಿಕ್ಲೆಗೆ ಅಮೃತ ಬಲ್ಲಿದ ಗುರ್ತ ದಿಕ್ಕಂದು ಆಕಿರೆ ಕಡೆದು ಬರೆದು ಸೈಯೊಡ್ಚಿ ನಾನು. ಅಂಚಿನ ಇಮ್ಯುನಿಟಿ ಅಮ್ಮೆರ್ನ ಪುದರ್ದ ತಿಂಡಿ ತಿಂತು ನಂಕ ಸೀಕು ಬತ್ತದು ಅಂದು ವಿದೇಶದ ಆತ ಸಾವು ನೋವು ರಜ್ಜ ನಮಕ್ ಆತ ಸಾವು ನೋವು ಆತಜಿದೆ ಅಮ್ಮೆರ್ನ ಪುದರ್ದ ತಿಂಡಿ ಅಪ್ಪ. ವಿದೇಶದಂಚ ತಪ್ಪನ ಅಪ್ಪನ ಅಪ್ಪ ಪಿಜ್ಜಾ ಬೊಜ್ಜ ಜಾಸ್ತಿ ಐಕ್ ಇಲ್ಲೊಂಜಿ ಅಜ್ಜಿ ಅಜ್ಜಿ ಬೋಡು. ಇತ್ತೆ ದಾನೆ ಅಲ್ಪುಣೆ ಅವು ಜೋಕ್ಲೆನ್ ಮಲ್ಲ ಅನ್ಪೋಡ, ಜೋಕ್ಲೆನ್ ಮಲ್ಲ ಅನ್ಪೋಡ ಅಂಡ ಯೂಟ್ಯೂಬ್ ತೂದು ಮಲ್ಲ ಅನ್ಪು ಅನ್ಪಿ. ಯೂಟ್ಯೂಬ್ದ ಗಾಳಿ ಏಪ ಪೋಪುಣಂದು ಏರೇ ಗೊತ್ತು. ಐಕ್ ಅಜ್ಜ ಅಜ್ಜಿ ಇಲ್ಲಲ್ ಬೋಡು. ರೂಪ ರಸ ಎಡೆಡ್ಡೆ ತಿಂಡಿ ಮಲ್ತು ಕೊರಿಯರೆ ಜೋಕ್ಲೆಗೆ ಅಕ್ಲೆ ಗೊತ್ತಿಪ್ಪು. ಬೊಕ್ಕ ಗಂಧ ಸದ್ ಶಬ್ದ ಸ್ಪರ್ಶ ರೂಪ ರಸ ವಾ ಇಲ್ಲಲ್ಲ ಪೊರ್ಲುಡೆ ದಿಕ್ಕುಂಡ ಆ ಬಾಲೆ ಗಂಧದ ರೂಪೋಡು ಬರ್ಪುಂಡು. ಇಜ್ಜಿಂದ ಗಂಧ ಗಂಡೆರೆ ಪೋಪುಂಡು. ದುಂಬುದಕ್ಲನ ಭಾವನೆ ತಿರುಗದ ನಮ್ಮ ಅಡೆಗೆ ಬರಡು. ದುಡ್ಡು ಒಂಜೇ ನೆಮ್ಮದಿ ಉಂಡು ಪಣ್ಪುಂಡು ಬಂದುಲೆ. ಮೊರಾಣಿ ಬೆಂಗಳೂರು ತೂಯರ್ ನಿಕ್ಲ 5 ಜನ ಜೋಕ್ 5 ರೂಮು ಬೇತೆ ಬೇತೆ ಜೋಕ್ಲೆಗ್ ಅವಳ ಎಡ್ಡೆಡ್ಡ ರೂಮು. ಕಂಡನಿ ಬಿಡದಿಗೆ ಮಾನಸಿಕವಾದ ಹೊಂದಾಣಿಕೆ ಇಜ್ಜಂದೆ ಪೊಲೀಸ್ ತಕ್ಲು ಬತ್ತದು ಬೀಗ ಪುಡ ತೂನಗ ಒಂಜೊಂಜಿ ರೂಮುಡು ಒಂಜೊಂಜಿ ಪುಣ ನೇಲೊಂದುಂಡು. ಆಜಿ ತಿಂಗಳದ ಒಂಜಿ ಬಾಲೆ ಒಣಸಿಜ್ಜಂದೆ ಜೀವ ಬಿಡ್ತಾನ. ಇಲ್ಲಿ ನೆಮ್ಮದಿ ಕೊರ್ಪುಂಡ, ನಮ್ಮ ಮನಸ್ಸು ನೆಮ್ಮದಿ ಕೊರ್ಪುಂಡ ಇದು ಗೊತ್ತಿಪ್ಪು. ಐಕೋಸ್ಕರ ಆ ರೀತಿದು ನಮ್ಮ ಜೋಕ್ಲೆ ಐಕ್ ಒಂಜಿ ಅಪ್ಪೆಗೆ ಬಾರಿ ಸಮಸ್ಯೆ ಅಂಡಿಗೆ ಆ ಬಾಲೆ ಏಪಲ್ಲ ಕೊಂಬೆರಳು ಚೀಪು ನಿಂಚ 5 ವರ್ಷ ಮುಟ್ಟ ಹಾಕ್ಯಾರ ಬಲ್ಲಿ ಇಂದು ಅಂತೀರ ಅದಾಯ್ತು ಅನ್ಪುಣೆ. ಭಾರಿ ಎಡ್ಡೆ ಪ್ಲಾನ್ ಮಾಡ್ತು ಉಡಿ ಒಂಜಿ ಲೂಸುದ ಚಡ್ಡಿ ಬಾಡ್ದು ಉಡಿ ನನ್ನ ಕೊಂಬೆರಳು ಓಡೆ ಚೀಂಪುಣೆಂದು ಒಂಜಿ ಉಂಡ ತಿರ್ತು ಐಕ ಆಜಿ ವರ್ಷದಲ್ಲ ಈತೇ ಕಲ್ಪೋಡು. ಎನ್ನ ಜೋಕುಲು ಎನ್ನ ಜೋಕುಲು ದಾಯ ಕಲ್ಪೋಡು, ಕೈತಲದ ಕಲ್ಪು ಅತ್ತ ಐಕ ಕಲ್ಪೋಡು. ನಮ್ಮ ಕುಟುಂಬದ ಸಿದ್ಧಿನ ದೊಡ್ಡನ ಆತ ಗಿಡ್ಡ ಐತಿನ್ಲ ಕಲ್ಪು ಅತ್ತ ಐಕ ಕಲ್ಪೋಡು. ದಾಯ ಅರ್ಕಾಟ ವಾಡೋಣ. ಸಹಜವಾದ ಪಕ್ಕಡೆಜ್ಜಿನ ಜೋಕ್ಲಿನ ಕಂಪೇರ್ ಮಾಡ್ತಾನೆ ಜೋಕುಲ ಶುರು ಅನ್ಪೋಯ್ನಿ ಬರೀ ಬತ್ತನೇರ್ನಾಗೆ ಭಾಷೆ ಕೆಟ್ಟನೆ. ನಿಕ್ಕೆಲ್ಲ ಪರೀಕ್ಷೆ ಓದ್ಯಾರ ಪೂಜಿ ಗಂಟೆ ಪತ್ತೊಂಜರ ಬೊಟ್ಟೊಂದು ಉಳ್ಳುದ. ನಿಕ್ಕೆಲ್ಲ ಪರೀಕ್ಷೆ ಓದೇರಾ ಪೂಜೆ ನಿಕ್ಕಿ ಏತ್ ವರ್ಷ ಅಂಡ ಮೆನಿಕ್ 14 ವರ್ಷ. 14 ವರ್ಷ ತೆಂಡೂಲ್ಕರ್ ಟೀಮ್ಗೆ ಸೇರಿದ ಏತ್ ಸಿಕ್ಸ್ ಹಾಕದೆ ಅಂತ ಗೊತ್ತು ನನಗೆ. ಈ ನನಲ ಸಿಕ್ಸ್ತ್ ಡೇ ಉಳ್ಳತ್ತ ನಾಚಿಕೆ ಮಾನ ಮರ್ಯಾದೆ ಆ ಪೂಜವನ್ನಾಗ ಮಗೆ ಅಂಡೆಗೆ ಅಪ್ಪ ಇದೇ ಪ್ರಾಯ ಹೆಂಕ ಅಜ್ಪ ವರ್ಷ ನಾಚಿಕೆ ಮಾನ ಮರ್ಯಾದೆ ಆ ಪೂಜೆ ಅಜ್ಪ ವರ್ಷ ಬಣ್ಯರೆ ಅಜ್ಪ ವರ್ಷದಲ್ಲ ಏತೋ ಜನ ಮುಖ್ಯಮಂತ್ರಿ ಆತೇರು ನನಲ ಮಣ್ಣು ಕರ್ಪುವ ಜೋಕ್ಲೆಗ್ ಸಂಸ್ಕಾರ ಒಂಜಿ ಬತ್ತನ ದಾಂಡ ಬೊಕ್ಕ ಜೋಕ್ಲು ಬದುಕೋಣ ಬಾ ಒಂದುಲೆ ಬದುಕೋಣ ಬಾ ಪೊರ್ಲುಡೆ ಬದುಕೋಣ ಬಾ ಲೆಕ್ಕಾಡೋದು ಜಾಸ್ತಿ ನಮ್ಮ ಜೋಕಲ್ನ ಭವಿಷ್ಯದ ಬಗ್ಗೆ ಆಲೋಚನೆ ಮಲ್ತದೀನಿ ಕೆಲವುದಕ್ಕಲ್ನ ಅವಸ್ಥೆ ತುಲೆ ಐಕೆ ಆ ಸುರು ಒಂಜಿ ಕೈಟಿತ್ತನ ಉಂಡತೆ ಅವು ಇನಿ ಫೇಸ್ಬುಕ್ ಬುಕ್ಗ್ ಫೇಸ್ ಮಲ್ಪುಣ ಪ್ರಾಯಡು ಫೇಸ್ಬುಕ್ ಕಂಡಾಬಟ್ಟೆ ಇತ್ತದು ಅಪ್ಪಮ್ಮನ ಲೋಡ್ ಡೌನ್ ಮಲ್ಪುಣ ಬುಡುದು ಡೌನ್ಲೋಡ್ ಜಾಸ್ತಿ ಮಲ್ತದು ಲೈಫ್ ಸೆಟಪ್ ಆಪುಣ ಅವಳು ಅಪ್ಸೆಟ್ ಆವೊಂದುಂಡತ್ತ ಮುಕ್ಕಾಲ್ವಾಸಿ ಕಾರಣ ಮೊಬೈಲ್ ಅತ್ತು mobile the lock ಇನಿ ಕಂಡನಿ ಬೊಡೆದಿನ ಮುಟ್ಟೋಲಿ ಬೊಡೆದಿನ ಮೊಬೈಲ್ ಮುಟ್ಟಾರ ಅಲ್ಲಿ ಬೊಡೆದಿ ಕಂಡನೆಯನ್ನು ಮುಟ್ಟೋಲಿ ಕಂಡನ ಮೊಬೈಲ್ ಮುಟ್ಟಾರವಲ್ಲಿ ಜೋಕ್ಲೆಗೆ ಸಾರಗಟ್ಟಲದ ಮೊಬೈಲ್ ದೆತ್ತು ಕೊರದು ರೀಚಾರ್ಜ್ ಮಲ್ಪೊಡಪ್ಪೆಮ್ಮೆ ಮುಟ್ಟೆರವಲ್ಲಿ ಲಾಕ್ ಬೇಲಿ ಐಕಿ ಏಪ್ಪ ನಮ್ಮ ಇಲ್ಲಲ್ಲ ಲಾಕ್ ಪಾಡಂದೆ ಮಾತೆರ್ನ ಮೊಬೈಲ್ ಮಾತೆರ್ನ ಎದುರುಡು ದೀಪುಣಂಚಿನ ದಿನ ಬರ್ಪುಂಡ ಆನಿ ನಮ್ಮ ಇಲ್ಲಲ್ಲ 50% ಜೋಕುಲು ಸಾದಿ ತಪ್ಪುಣಲ ಉಂತುಂಡು 50% ವಿಚ್ಛೇದನಲ ಉಂತುಂಡು 50% ನೆಮ್ಮದಿಲ್ಲ ಬರ್ಪು. ಇಜಿನಾಂಡ ಮೊಬೈಲ್ ರಿಂಗ್ ಬತ್ತಿ ಬೆಟ್ಟಿಗೆ ಒರಿ ಸ್ಟ್ಯಾರ್ ಕೇಸ್ ದಡಿಕ್ ಒರಿ ಸ್ಲ್ಯಾಪ್ ಬೊಕ್ಕೊರಿ ಚಿಕ್ಕುದಾರ ತಡಿಕ್ ಕುಕ್ಕುದಾರ ತಡಿಕ್ ಆತನಕ ವಿಶ್ವಾಸ ಕಮ್ಮಿ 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 ಅಂಚಾಯರ ಬಲ್ಲಿ ಐಕೆ ಜೋಕ್ಲೆಗೆ ಮೂಲು ಭಾರಿ ಖುಷಿಯಾಣ ಎಡ್ಡೆ ಕಲೆ ಕಲ್ಪಾಲಿ ಮಹಾಮಾಯಿನ ಕ್ಷೇತ್ರ ಪ್ರಥಮವಾದ ನಂಗೆ ಸ್ಟೇಜ್ ದಿಗದುಂಡು ಏರ ಅಪ್ಪೆ ಐಕ್ಯಾನ ಪಂಡೆ ನಮ್ಮ ಜೋಕ್ಲೆಗೆ ಸಿನಿಮಾ ಪಂಡ ಹೀರೋ ಹೀರೋ ಪಂಡ ಸಿನಿಮಾ ಅಂದ ಆತಂಡು ನನ್ನತ್ತ ಜೋಕ್ಲೆಗೆ ಬಂದೋಡು ಸಿನಿಮಾ ಹೀರೋ ನಕ್ಲೆ ಗೌರವ ಕೊರ್ಲ ಮಗ ಐಡ್ದು ಮಿತ್ತದ ರಡ್ಡು ಹೀರೋ ನಕ್ಲೆ ಉಳ್ಳೇರ ಅಕ್ಲಿ ಏರಂದು ಪರಿಚಯ ಮಲ್ಪಡು ನಮ್ಮ ಜೋಕ್ಲೆಗೆ ಒಂಜಿ ಲಾಕ್ ಡೌನ್ ನಮ್ಮ ಉಳಾಯಿ ಕುಳ್ಳದಿತ್ತನ್ಲ ಪಂಜಿಗೆ ತೊಂದರೆ ಇಜ್ಜ ಲೆಕ್ಕ ಮಲ್ತನಂಚಿನ ಈ ಮಣ್ಣದ ಕೃಷಿಕರ ನಂಬರ್ 1 ಹೀರೋ ಇನಿ ಮೂಲು ಪಿದಮಲೆಟ್ಟು ಈತ್ ಹೊರತುಗು ಒವ್ವೇ ರೀತಿದ ಸೆಕ್ಯೂರಿಟಿ ಇಜ್ಜಂದೆ ಕಾರ್ಯಕ್ರಮ ತೂವಂದುಲ್ಲ ಅಂದಾಂಡ ಸಿಯಾಚಿನ್ ಪಣ್ಪುಣಂಚಿನ ಗಡಿ ಪ್ರದೇಶ ಏತ್ ಚಳಿ ಪಂಡ ಕೆತ್ತಿನ ಚಮ್ಮಟಿಡ ಹಾಕದು ಪೊಡಿ ಮಲ್ಪೊಡಿಗೆ ಅವಳು ಆತ ಚಳಿ ಪ್ರದೇಶಡು ಭಾರತ ದೇಶಕ್ಕೆ ಪೊಗ್ಗಿಯಾಂಡ ಜಾಗೃತೆ ಪಂಡದ ತಿಗಲೆ ಒಡ್ಡಾದ ಉಂತುದಿರತ್ತ ಸೈನಿಕರು ಅಕಲ್ ಹೀರೋ ನಕಲಿಂದ ನಮ್ಮ ಜೋಕ್ಲೆ ಗೊತ್ತಾವು ಅಂಡ ಮೂಜಿ ಸೇನದ ದಂಡನಾಯಕೆ ಮುರಾಣಿ ಬೂರ್ದು ಅಪಘಾತಡು ಮೃತ್ಯು ಆತಂಡು ಡಿಜೆ ಬಾಡ್ದ ನಲ್ತೊಂದು ಕೆಲವುದಕ್ಕೆಲ್ಲ ಎಂಜಾಯ್ ಮಲ್ತೇರಿಗೆ ಅವಳ ಏರು ಎಜುಕೇಟೆಡ್ ಅಪ್ಪೆಮ್ಮಗೆ ಏತು ಗೌರವ ಗುರುವಿರಕ್ಕೆ. ಒಂದು ನನ್ನನ್ನು ಹೆತ್ತ ತಂದೆ ತಾಯಿ, ಮತ್ತೊಂದು ನನ್ನನ್ನು ಹೊತ್ತ ಭಾರತ ಮಾತೆ. ಲೆಕ್ಕ ಏಪಗುಲ ದ್ರೋಹ ಮಲ್ಪುಜಿಂದ ನಮ್ಮ ಜೋಕುಲಿಗೆ ಈತ ಕಲ್ಪಾದ ಬುಡ್ಕ ಬೊಕ್ಕ ಜೋಕುಲು ಬದ್ಕೊಂಡ ಅಂಡ ದಾನೆ ಅಲ್ಪಣೆ ನಮ್ಮ ದೇಶೋಡು ಇಂಚಿನೆಲ್ಲ ಮಲ್ಪೊಲಿ ಎತ್ತ ಇಜ್ಜಿಂದ ಅಂಡ ಅಕ್ಲೇನ್ ಅಲ್ಪಡದೆ ಏರ್ ಲಿಫ್ಟ್ ಮಲ್ತದು ಸಿಯಾಚಿನ ಗಡಿಟ್ಟು ಖಾಲಿ ಬಣ್ಣಿ ಅಂಡು ಬಿಡೋಡ ನಲಿಪುಳ್ಳಿ ನೆತ್ತೆರ್ ಗಟ್ಟಿ ಅಣಗ ಗೊತ್ತಾದ ಒಂಜಿ ಸೈನಿಕರಿಗೆ ನಮ್ಮ ಹೀರೋ ಪಟ್ಟ ಕೊರಡು ಐಟ್ಲ ತುಳುನಾಡದ ಕಲೆ ಎಂಚ ಸಿನಿಮಾದ ಕಲೆ ಹೀರೋನ ತುಳುನಾಡದ ಕಲೆ ಕಂಬಳದ ಪಿರೌಡೆ ಬಲ್ತದ ಎರುತ್ತೊಟ್ಟಿಗೆ ಕೆಸರದ ಕಂಡೋಡು ಹುಸೇನ್ ಬೋಲ್ಟ್ನ ರೆಕಾರ್ಡ್ ಪೊಲ್ತು ನಕಲ್ ಸಮೇತ ನಮ್ಮ ಹೀರೋ ನಕಲ ಅವಡು ಬಂದುಲ್ಲ ನಮ್ಮ ತುಳುನಾಡದ ಹೀರೋ ನಕಲ ಅವಡು. ತಾಯೇ ದೇವಿ ಮಹಾತ್ಮೆ ಯಕ್ಷಗಾನಡು ಚಂಡ ಮುಂಡೇರ್ನ ವೇಷ ಬಾಡ್ದು ಬತ್ತದು ಒಂಜಿ ಒಂಜರ ಗಂಟೆ ಆ ಬೇತೆ ಬೇತೆ ವೇಷದಕಲು ಬತ್ತು ಒಂಜಿ ಗಂಟೆ ಒಂಜರ ಗಂಟೆ ರಂಗಸ್ಥಳ ಪೊಡಿಯಾಪುಣಾತ ನಲ್ತದು ಆತು ಪೊರ್ಲುಡೆ ಅರ್ಥ ಪಂಡದ ಪೋಪೆರತ್ತ ಆ ಯಕ್ಷಗಾನ ಕಲಾವಿದರ ಅವು ತುಳುನಾಡದ ತಾಕತ್ತದ ಕಲೆ. ಸಿನಿಮಾ ಲೆಕ್ಕ ಬರಿಯರವರಿ ಲಾಗ್ಯರವರಿ ಡ್ರೈವಿಂಗ್ ಮಲ್ಪೆರವರಿ ಗುದ್ದೆರವರಿ ಇಜ್ಜಿ ಬರಿಯರವರಿ ಚಂಡೆ ಮುಂಡೆ ಸಯ್ಯರವರಿ ಚಂಡೆ ಮುಂಡೆ ಪಾತೆರವರಿ ಚಂಡೆ ಮುಂಡೆ ಉಂಡ ಹೆಂಚಿನ ತಾಕತ್ತದ ಕಲೆ ನಮ್ಮ ಯಕ್ಷಗಾನ ಕಲೆ. ಐಕ್ ತಾಕತ್ತು ಬೋಡು ಆತ ದಿಂಗಿನ ಬಾಡೋಡು ನಾಂಡ ಆ ತಾಕತ್ತು ನೇನು ಪೂರ ಬುಡ್ದು ನಮ್ಮ ದೂರ ಏರೋ ಒಂಜಿ ಮೆಕ್ಲೇನು ಭಾರಿ ಮಲ್ಲ ಜನತ ಲೆಕ್ಕ ಮಲ್ತ ನಮ್ಮ ತುಳು ಸಂಸ್ಕೃತಿ ದಕ್ಲೆ ನಮ್ಮ ಒರಿಪ ಒಂದು ಪೋಯ್ಜ ಅಂದಾಂಡ ಐಕಿ ಎಡ್ಡೆ ಕಲೆ ಕಲ್ಪಾವಡತ್ತ ಜೋಕ್ಲೆಗೆ. ಶ್ರೀ ಗುರುಗಣಾಧಿಪತಯೇ ನಮಃ. ಗಜಮುಖದವಗೆ ಗಣಪಗೆ ಚೆಲುವ ಜಗ ವಂದಿತನಿಗಾರತಿ ಎತ್ತೀರೆ ಆರತಿ ಬೆಳಗಿದೆ ಗಜಮುಖದವಗೆ ಗಣಪಗೆ ಶರಣು ತಿರುವಗ್ರ ಶಾಲಿವಾಗಿನಿ ಶರಣು ತಿರುವಗ್ರ ಶಾಲಿವಾಹಿನಿ ಶರಣು ಶ್ಯಾಮಲ ರೂಪಿಣಿ ಶರಣು ಶಂಕರಿ ಗೌರಿ ಪಾರ್ವತಿ ಶರಣು ಬಾಲಿರನ್ನ ಪೂರಿಣಿ ಶರಣು ಶರಣು ಅದಕ್ಕೆ ನಮ್ಮ ದೇವಿ ಮಹಾತ್ಮೆ ಯಕ್ಷಗಾನ ದೂದು ಬರ್ಪ ದೇವಿ ಮಹಾತ್ಮೆ ಕದಂಬವನುಡು ಆ ಅಪ್ಪೆ ಕುಲ್ಲೊಂದಿಪ್ಪುನಗ ಏತು ಜನ ರಕ್ಕ ಸೇರಿ ಬರ್ಪೇರು ಈ ಎಂಕು ಒಲಿಯೋಡು ಎಂಕು ಒಲಿಯೋಡು ಎಂಕು ಒಲಿಯೋಡು ಏರೆಗ್ಲಜ್ಜಿ ಬತ್ತನಕ್ಲೇನು ಪೂರ ವದೆ ಮಲ್ತೊಂದು ಸಂಹಾರ ಮಲ್ತೊಂದೇ ಪೋಯಿನಿ ಐಕ್ ನನತ ಜವನೆರ್ಲೆಗ್ ಜವಂದಿಯರ್ಲೆಗ್ ಗೊತ್ತಿಪೋಡು ವಾ ಧರ್ಮೋಡೆನ್ನ ಜನನ ಆತಂಡ ಅವೇ ಧರ್ಮೋಡೆನ್ನ ಮರಣಲಾವುಡು ಯಾನು ಫೇಸ್ಬುಕ್ ವಾಟ್ಸ್ಆಪ್ ಮಲ್ತನಂಚಿನ ಅಚಾತುರ್ಯಡ್ದ ಅದು ಎನ್ನ ಅಪ್ಪೆಮ್ಮೆ ಕಣ್ಣನೀರು ಪಾಡ್ಲೆಕ್ಕಾಯರಬಲ್ಲಿ ನಾಳು ಇಲ್ಲಲ್ದ ಜವಣೆರು ಕೇಸು ಪಾಡೊಂದು ಸ್ಟೇಷನ್ಗೆ ತಿರುಗಿಯರಬಲ್ಲಿ ಪಣ್ಪುಣಂಚಿನ ಸಾಮಾನ್ಯ ಜ್ಞಾನ ನಮ್ಮ ಜೋಕ್ಲೆಗ್ ಬೋಡು ನನ್ನ ಬಸ್ ಡೆಂಚ ಕುಳ್ಳೋಡೊಂದಿಲ್ಲ ಬೂಕು ಬರೆಯೋಡ ಕಾತ್ತು ಕಲ್ತದ ನಮ್ಮ ಜಾಸ್ತಿ ಅದಕ್ಕೋಸ್ಕರ ಏಪಲ ಮೂಲನು ಬುಡಿಯರ ಬಲ್ಲಿ ನಮ್ಮ ಆತು ಜನ ರಕ್ಕ ಸೇರು ಬತ್ತನ್ಲ ಒಲಿ ಅಂದೆ ಅಂಡ ನಮ್ಮ ಇನಿ ರಡ್ಡು ಫೇಸ್ಬುಕ್ ಫ್ರೆಂಡ್ಸ್ ನಕ್ಲಿಗೆ ರಪಕ ಲೈಕ್ ಕೊರ್ದ ಏರು ದಾನೆ ಎಂಚಿನ ಫೇಸ್ಬುಕ್ the ಫ್ರೆಂಡೇ ನಮ್ಮ ಜೀವನದ ಎಂಡಿಗೆ ಕಾರಣ ಒಂದೊಂದು ಅಪ್ಪಗ ಅಂಚಿನ ಜೀವನೋಡು ಮಲ್ತೊಂಡ ಬೊಕ ದೇವೇರ್ ನಮ್ಮನ್ನು ಕಾಪೋಡು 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 ದೇವೇರ್ ಎಂಚ ಕಾಪನಿ ಬಂಡ್ಲಿ ನಂಕೈತು 1000 friends board 10,000 friends board ಒಂದು ಬಂಡದ ಬೋರ್ಡ ಏನ ನನ್ನ ಕುಟುಂಬದಕ್ಲು ಸುರುಕು ಲೈಕ್ ಮಲ್ಪೋಡು ಎನ್ನ ಊರದಕ್ಲೆ ನನ್ನ ಸುರುಕು ಲೈಕ್ ಮಲ್ಪೋಡು ಬೊಕ್ಕ ಎನ್ನ ತುಳು ನಾಡದಕ್ಲೆ ನನ್ನ ಲೈಕ್ ಮಲ್ಪೋಡು ಈತ ಜನ ಲೈಕ್ ಮಲ್ತಂಡ ಯಾರು ಏರೋ ಅವರಿ ಫೇಸ್ಬುಕ್ ಎನ್ನ ಫೋಟೋನ್ ಲೈಕ್ ಮಲ್ತಿ ಬೆಟ್ಟಿಗೆ ನಮ್ಮ ಐನು ಪೂರ ಮೂರ್ಖತನೋಡು ಪೂರ ಅಪ್ಪಮ್ಮನ ಮರತದೈತ ಪಿರವಡೆ ಬಲಿಪುವತ್ತ ನೆಕ್ ಎಜುಕೇಶನ್ ಒಂದು ಲೆಪ್ಪೋಡ ಹೆಂಚಿನ ಒಂದು ಲೆಪ್ಪೋಡ ಅಪ್ಪಮ್ಮನ ಕಣ ನೀರು ಪಾಡ್ಪಾವಣ ಎಜುಕೇಶನ್ ಐಕ್ ಆ ಅಪ್ಪೆ ಏರು ಶಾರದಾ ಮಾತೆ ಐಕ್ ವರ್ಷ ವರ್ಷ ಬಂದುಲೆ ಈ ವೇದಿಕೆ ನೀಕ್ಲಿಕ್ಕೆ ವರ್ಷ ವರ್ಷ ಕಾರ್ಯಕ್ರಮ ಮಲ್ಕೊಂಡಲ್ಲ ಸಂಸ್ಕೃತಿಗೆ ಸಂಬಂಧಪಟ್ಟಂಚಿನ ಕಾರ್ಯಕ್ರಮಕ್ಕೂ ಮಾತ್ರ ಅವಕಾಶ ಕೊಡ್ಲಿ ಆತನಗ ಅವಳಿತ್ತನ ಅಪ್ಪೆದ ದೇವಸ್ಥಾನಕ್ಕೂ ತನ್ನಾತೆಗೆ ಶಕ್ತಿ ಬರ್ತಿ ದೇಪಂಡ ಶಾರದಾ ಮಾತೆ ಶಾರದಾ ಮಾತೆ ಒಲಿಪುನಂಚಿನ ಕಲೆಯನ್ನು ಕೊರಡುಗೆ ಏರು ಶಾರದಾ ಮಾತೆ ಗಣಾದಿದೇವಿ ಬ್ರಹ್ಮನ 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 ಹೋಗ್ಲಿ ಮುಂದೆ. ಗಾನಾದಿದೇವಿ ಬ್ರಹ್ಮನ ರಾಣಿ ಆ ಆ ಆ ಗಾನಾದಿದೇವಿ ಬ್ರಹ್ಮನ ರಾಣಿ ಘೋರ ನಿಲ್ಲುವಳೆ ವಾಣಿ ಬ್ರಹ್ಮನ ರಾಣಿ ನಿಲ್ಲುವಳೆ ವಾಣಿ. ಬರುವಳಲ್ಲ. ದಿನಾಂಕನರಸಿ ಬರುವಳಲ್ಲ. ಈ ಬಾನಿಲಿಯಾರೋ, ಈ ಬಾನಿ ಯಾರೋ, ಶಿವನೇ ಬಲ್ಲ, ಶಂಕರನೇ ಬಲ್ಲ, ಶಶಿಧರನೇ ಬಲ್ಲ. ದಿನಾಂಕನರಸಿ ಬರುವಳಲ್ಲ, ಈ ಮಾಲಿನಿ ಯಾರೋ, ಶಿವನೇ ಬಲ್ಲ. ಪರಿಕಿಸು ಸಹಜ ಚೆಲ್ವ ತರುಣಿ, ಚೆಲ್ವ ತರುಣಿ, ಚೆಲ್ವ ತರುಣಿ, ಉಯ್ಯಾಲೆಯಾಡುವ ಬಗೆಯ, ತೂಗುವ ಬಗೆಯ, ಆಡುವ ಬಗೆಯ. ಉಯ್ಯಾಲೆ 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 ಉಯ್ಯಾಲೆ, ಆಡುವ ಬಗೆಯ, ತೂಗುವ ಬಗೆಯ, ಆಡುವ ಬಗೆಯ. ದಿನ ಕಲಸಿ ಬರುವಳಲ್ಲ, ಈ ಮಾನಿನಿ ಯಾರೋ, ಇವನವಲ್ಲ. ಪರಿಕಿಸು ಸಹಜ ನೀಯ ತಡೆಯ, ಉಯ್ಯಾಲೆಯಾಡುವ ಬಗೆಯ ಬಗೆಯ. ತೊಂದಿನ್ನತ ತೈದಿನ್ನತ ತೊಂದಿನ್ನ ತೈದಿನ್ನ ತೊಂದಿನ್ನತ ತದೊಂದಿನದ ತದೈದಿನದ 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 ತೈದಿನ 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 ತೈದಿನ. ಇದಕ್ಕೋಸ್ಕರ ಬಂದುಲೆ ಎಡ್ಡೆ ಕಲೆಗಲ್ಪ. ಭಾರಿ ಬೇಜಾರ, ಭಾರಿ ಬೇಜಾರ. ನಿಖಲ್ ನಂಚಿನ ಪ್ರೇಕ್ಷಕರು ಕುಳಿತಾರಂದಾಂಡ ಪಿರ ಸಾಪ ದೀಪುನೆ. ಬಾಬಾ ಗುಲ್ಬೆ, ಬಾಬಾ ಗುಲ್ಬೆ, ನನ್ನ ಎಲ್ಲ ಪಿರ ಬುಲ್ಪು ಬರುಡು.